ಚುಟಾರಣ್ಣ ರಾತ್ರಿ ಬರ್ಕೊಂಡು ಬಂದದ್ದು ರಾತ್ರಿ ಬತ್ತಿನ ಕಲ್ಲುಳ್ಳೇರು ಅಂಚಾದ ಆತ್ತು ಮೂಕೆಡು ಬತ್ತಿನ ಕಲ್ಲುಳ್ಳೇರು ಇಗ್ಲೇನು ಮಾತಾಡಲ್ಲ ಅರ್ತಿ ಬಿಡ್ತಿದ್ದೆ ಎದುಗುನ್ವ ಈಗ ಮಾತಾಡಲ್ಲ ಕೂಲುಂಡ ಕಾರ್ಯಕ್ರಮ ನೇರ ಪ್ರಾರಂಭ ಇದ್ದೇನೆ. ಆ ಕಾರಣಕ್ಕೆ ಮಕ್ಕಳು ಸಣ್ಣ ಧ್ವನಿ. ಹೊಟ್ಟೆಯಲ್ಲಿ ಹಸಿವು, ಮನದಲ್ಲಿ ಮಮತೆ, ಈ ಎರಡು ಗುಟ್ಟು ಕೀಳುಗಳಿಹವು ಸೃಷ್ಟಿಯಂತ್ರದಲ್ಲಿ. ಒಂಜಿ ಪಂಜಿಡು ಬಡವಾನಗ ಒಂಜಿ ಮನಸ್ಸುಡು ಮೋಕೆ ಇಕ್ಕುನಗ ಏರ್ನ ಭಾಷೆನಲ್ಲ ಗತ್ತಿಂಚಿಗೆ ಐಕೆನ್ ಫಸ್ಟ್ ಕೇಂದ್ರ ಏತು ಪೊರ್ತು ಮುಟ್ಟ ಎನ್ನ ಕಾರ್ಯಕ್ರಮ ಇಕ್ಕುಡು ಐಕೆ ನಮ್ಮ ಅಭಿಮಾನಿಯವರಿ ಪಂಡೇರು ಈರು ಹಾಗಲ್ದಾನೆ ಕೇಳಿ ಅವು ಭಾರಿ ಸಮಸ್ಯೆದ ವಿಚಾರ. ಯಾಕೊಂಡ ನಿಖಿಲ್ದನೇ ಕೇಂದ್ರ ನಿಖಿಲ್ ಕೆಲವುದಕ್ಕೂ 11 ಗಂಟೆ ಪಣಿಯಲ್ಲ ಆತನಗ ಈ ಬಡವಾಪುನಗಳು ದಾನೆ ಮಲ್ಪುವರು ಪಂಡ ನೇರಿಯ ರಸರು ಮಲ್ಪು ಅವು ಸರಿ ನಿಂಗುದು ಬೈದವಳು ಸಂಜೆ ಇಂಕು ಮುಳ್ತಾರೆ ಅರದಿವೆ ನಿಖಿಲೇನಿಗೆ ತಾಂಡದ ಪಾಡದಿ ಅಂಡೇ ಹೋಗು ಅದಕ್ಕೋಸ್ಕರ ಭಾರಿ ಒಂಜಿ ಅರುಣಣ್ಣನ ಒಂಜಿ ಇಲ್ವ ಕೇಲ ಸಂಸ್ಕೃತಿ ಹೆಚ್ಚಿನ ಸಂಖ್ಯೆಯ ಪೊಂಜನಕಲುಳ್ಳಾರು ಹಿಂಗೆ ಸುರುಕು ಕೋಡಿ ಆದಿತ್ತು ಪೊಂಜನಕಲು ಇತ್ತಿನ ಸಭೆಟ್ಟು ಪಾತ್ರರು ಅಂತೆ ಜಾಸ್ತಿ ಉಂಟು ಐಕಿನಿಕೇನು ಮಾತೆಯರು ಲೆಕ್ಕನೆ ಪಂಡ ಮಾತು ಜಾಸ್ತಿ ಇಪ್ಪುಡಪ್ಪ ನಮ್ಮ ಪಾತೆರಂದೆ ಬಗದಾಯ್ತ ಮಕ್ಕಳು ಸಾಮಾನ್ಯ ಕಾರ್ಯಕ್ರಮ ಪೂರ ನಮ್ಮ ಪಾತೆರ ಬಂದುಲೆ ಎಂಟು ನಂಚಿನ 1 ಗಂಟೆ 1/4 ಗಂಟೆ ಆತನು ನಮ್ಮ 3/4 ಗಂಟೆ ದೊಲೈ ఒకప్పుడు మస్తు మస్తు పండే రంచా ఇంచా పూర నిధులు వంజీల పండేది దిగొచ్చు ఇంకా గురించిన 3/4 గంಟೆ ಸಾಧ್ಯತೆ ಆಯ್ತಾ ಮುಂದೆ ಒಂದು ಪ್ರಯತ್ನ ಮಾಡ್ತಿದ್ದಾರೆ ಯಾನಿಡೆ ಬರುಡುಂದ ಅರುಣಣ್ಣನ ಪಂಡೆ ಎಂಟು ಇಡೆ ಬರಿಯರೆ ಸಾಧಿ ಸರಿಯಾದ ಗೊತ್ತಾ ಒಂದು ಒಂಜಿ ಲೊಕೇಶನ್ ಕಡ ಕೊಡ್ಲೆ ಎಂಟ ಒಂಜಿ ಲೊಕೇಶನ್ ಕಡ ಕೊಡ್ಲಿ ಆ ಲೊಕೇಶನ್ ಮೊಬೈಲ್ ಪಾಡೋದು ಬರ್ತದಂಡ ಏನಂದ್ರೆ ಡೈರೆಕ್ಟ್ ವಿಡಿಯೋಗಳು ತುಂಬ ಅವೇ ಆ ಲೊಕೇಶನ್ ತೊಕ್ಕೊಟ್ಟು ಕಡಪುಡಿ ಇರಂದ ಏನು ತೊಕ್ಕೊಟ್ಟುದೇ ತಿದ್ದೋಡತ್ತೆ ಮೂವಿ ಓದಿ ಹೋಗ್ತೀನಿ ದಾಯ ಬಂಡೆ ಅಂದ ಬಂಡ ಬಂದುಲೆ ಇನಿ ಒಂಜಿ ಗೃಹ ಪ್ರವೇಶ ನಮ್ಮ ದಾನೆಗೆರುತ್ತದ ಪಂಡ ಇಲ್ಲಲ್ಲಿ ನೆಮ್ಮದಿ ದಿಕ್ಕೊಡುಂದಾಂಡ ಒಂಜಿ ಮಲ್ಲ ಇಲ್ಲು ಕಟ್ಟಂಡ ಯಾವು ಆ ಇಲ್ಲಲ್ಲಿ ನಂಕ ನೆಮ್ಮದಿ ದಿಕ್ಕೊಂಡು ಬೊಕ್ಕ ಬಾಕಿದ ದೇವರನ ವಿಷಯ ಪುರ ದೇವಸ್ಥಾನ ನಡ್ದು ಒಣಗ ಮೂಳಿತ ಇಪ್ಪುಣಂಚಿನ ವಿಚಾರ ಇಂಚಿನ ಪಂಡ ನಮ್ಮ ದೇವಸ್ಥಾನ ನಡ್ದು ದೇವರಿಗೆ ಲೊಕೇಶನ್ ಕಡಪುಡಿಯ ಅಂದಾಂಡ ಅಡೆಬೋದು ಮಾತ್ರ ಕೈ ಮುಗಿದು ಬತ್ತ ಅಂದಾಂಡ ಆ ದೇವರ ದೇವಸ್ಥಾನಕ್ಕೆ ಪೋನಾಗ ಮಾತ್ರ ನಮ್ಮ ಬಗ್ಗೆ ಗಮನ ಅಪ್ಪುಪಾರಿ ಇಲ್ಲಲಡ್ದು ನಮ್ಮ ದೇವರಿಗೆ ಲೊಕೇಶನ್ ಕಡಪುಡ್ನಾಂಡ ನಮ್ಮ ಇಲ್ಲಲ ನೆಮ್ಮದಿ ಕೊರಿಯರೆ ದೇವರು ಇಲ್ಲಡೆ ಬರ್ಪೇರು ಪಣ್ಪುಣೆ ಕೀನಿ ಮುಲು ಭಜನೆ ಪಣ್ಪುಣಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮದ ಮೂಲಕ ಮುಲ್ತು ಸೇರ್ನಕಲು ಪೂರ ಸೇರ್ದು ಮುಲ್ಪಡ್ದೊಂಜಿ ಲೊಕೇಶನ್ ದೇವರಿಗೆ ಕಡಪುಡ್ದಿರ ಅಂಚಾದು ಈ ಇಲ್ಲಲ ನೆಮ್ಮದಿ ಏಪೋಗಲ ಇಪ್ಪುಣಕ್ಕೆ ಖಂಡಿತವಾದಲ್ಲ ಒವೇ ರೀತಿದ ಡೌಟ್ ಈಚಿ ದಯಪಣ್ಣಂಡ ಆ ಇಲ್ಲಲಡ್ದು ಲೊಕೇಶನ್ ಕಡಪುಡ್ನಂಚಿನ ಕೆಲಸ ನಮ್ಮ ಮಲ್ಪಂದೆ ಬಹುಶಃ ಈತ ಸಮಸ್ಯೆ ಮುರಾಣದಿಂಚಿ ನಮ್ಮ ಗೊತ್ತುಂಡು ನಂಗೆ ಮಾರ್ಚ್ 15 ನಡೆದ ಬಕ್ಕ ದಾನೆ ಆತಂದು ಪಿದೈ ಬೋಡ್ಚಿ ಬಂಡಿ ಪಿದೈ ಬೋಡ್ಚಿ ಬಣ್ಣೆ ಅರ್ಥದಾದ ಬಂಡ ನನ್ನ ಅಣ್ಣ ಅಂತೆ ಉಳಾಯಿ ಬೋಳೆ ಅಂತರಂಗಡತುಲೆ ಕಾಂಟ್ರಾಕ್ಟ್ರ್ ಮಿತ್ತಿತ್ತೇರು ಬೇಲದಾಯ ತಿರ್ತಿತ್ತೆ ಬೇಲದಾಯನ ಲೆಪ್ಪುಗ ಬಂಡದು ಕಾಂಟ್ರಾಕ್ಟರ್ ದಾನೆ ಮಲ್ತೆ ಕಾಂಟ್ರಾಕ್ಟರ್ ಬೇಲದಾಯ ಮಿತ್ತು ಓಡು ಬಂಡದು 10 ರೂಪಾಯಿದ ನೋಟೊಂದು ಎತ್ತು ತಿರ್ತು ಬಾಡಿಯೇ ಬೇ ನೋಟು ತಿಕ್ಕಿ ಬೆಟ್ಟಗದೆತ್ತು ಕಿಸೆಕ್ ಬಾಡುಂಡೆ ಆಯನ ಬೇಲೆ ಸುರು ಮಲ್ತೆ ಐವೇದ ಬೂರುಂಡು ನೋಟ ತಿಕ್ಕಂಡತ್ತ ಬಂಡೆ ಕಿಸೆಕ್ ಬಾಡೊಂದು ಬೇಲೆ ಸುರು ಮಲ್ತೆ 500 ಎತ್ತ ಬೂರುಂಡು ತಿಕ್ಕಂಡತ್ತ ನೋಟು ಬಂಡದು ಬೇಲೆ ಸುರು ಮಲ್ತೆ ಕಡೆಯಕ್ಕೆ ಈ ಕಾಂಟ್ರಾಕ್ಟರ್ ಮಿತ್ತಿಡ್ದು ಎತ್ತದು ಒಂಜಿ ಜಲ್ಲಿದ ಕಲ್ಲದೆತ್ತು ಬಾಡಿ ಅವು ಮಂಡೆಗೆ ಬೂರ್ದ ಪುಣ್ಯ ಬೇಲದಾಯಾಗ ಗೊತ್ತಾಂಡಿಗೆ ಎಂದೂದಾಯ್ತಾ ಅಂದು ಮಿತ್ತು ತೂನಾಗ ಕಾಂಟ್ರಾಕ್ಟರ್ಲಿ ಎತ್ತೊಂದುಲ್ಲಿ ದೇವೇರ್ ನಮಕ್ಕ ಮಲ್ತನೆಲ್ಲ ಈತೆ ಬಂದುಲಿ ದುಡ್ಡು ಕೊರ್ದು ತುಯ್ಯರು ಸುಖ ಕೊರ್ದು ತುಯ್ಯರು
ఆయనతో ఒట్టాలే పండేరు జోక్లేని ఎల్లెడదించి పొర్లుడే మల్ల మల్పులే పండేరు ನಮ್ಮ ಒಯ್ಕಲ ಕ್ಯಾರ ಮಲ್ತಜಾ ನಿಕಲು ಒಟ್ಟ ಆಪುಜಾರ ಅಂದಿತ್ತಿನದಾಂಡ ಪೋಲೆ ಕ್ವಾರಂಟೈನ್ ಕುಳ್ಳೇ ಪಂಡದು ಮಾರ್ಚ್ 15 ಹಿಡಿದು ಬಕ್ಕ ಎಂಕ್ಲೆನು ಉಳ್ಳಾಯಿ ನಮ್ಮ ಬಿಜಿ ಇತ್ತ ಫುಲ್ ಬಿಜಿ ನಂಗೆ ಆನಿ ಮುಟ್ಟ ತಿಮರದ ಚಟ್ನಿ ಗೊತ್ತಿಜ್ಜಾಂಡು ಶುಂಠಿಡ್ಲ ಒಂಜಿ ಚಟ್ನಿ ಆಪಣೊಂದು ಗೊತ್ತಿಜ್ಜಾಂಡು ಮೋನೆದ ಸೌಂದರ್ಯನೇ ಭಾರಿ ಮುಖ್ಯವಾಗಿ ನಂಚಿನ ಸೌಂದರ್ಯ ಅಂದ್ರೆ ನಮ್ಮ ಮನಸ್ಸಿಡಿತ್ತುಂಡು ಗುರ್ತತಿಕ ಅಂದನ ಪರಿಸ್ಥಿತಿ ಅಂಡು ಕೈತರಡೆ ಪಾಸ್ ಆದ ಬೋಂಡಳ ಏರಿಯಾ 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 ನಮ್ಮ ಬಣಂತ ಓ ತಂತ್ರಜ್ಞಾನ ಬಾರಿ ಮಿತ್ತುಬೋಂಡು ನಮ್ಮ ಭಾರತ ಬಾರಿ ಮಿತ್ತುಬೋಂಡು ಇನ್ನು ವಿಜ್ಞಾನೋಡು ಭಯಂಕರ ಉಂಡು ಕಡೇಕ ನಮ್ಮ ಬಂತನೇ ಅಮೃತ ಬಳ್ಳಿದ ಕಷಾಯ ದಾಡೆಗ್ಲ ಶುಂಠಿದ ಕಷಾಯ ದಾಡೆ ಓಡೆ ಬೋಂಡ ಪಗ ವಿಜ್ಞಾನ ಮೋನೆದ ಸೌಂದರ್ಯನೇ ಭಾರಿ ಮಲ್ಲ ಸೌಂದರ್ಯ ಅಂದ ನಮಗಿರತಿತ್ತ ಬತ್ತನತ್ತ ಮಾಸ್ಕ್ ಮೋನೆಗೆ ಓಡೆಗೆ ಬೋಂಡ ಪಗ ದಾಯರಿಂಚಿನ ದೇವೇರ ವ್ಯವಸ್ಥೆ ಮಲ್ತೇರು ಬಂಡಾರ ಪಂಡೆ ಅವಕಾಶ ಕೊಡ್ತೇರು 5 ನೋಟು 10 ರೂಪಾಯಿದ ನೋಟು ಪೂರ ಪಾಡದು ತುಯ್ಯರು ದೇವೇರ ನನಾಂಡಲ ತೂಪನ ನಮಗಿರತ್ತ ದೇವಸ್ಥಾನಕ್ಕೆ ಮಾತ್ರ ಹೋದು ಅವಳು ನಮ್ಮ ಅಭಿಷೇಕ ಮಲ್ಪಾಂಡ ಅವಳು ನಮ್ಮ ಸೇವೆ ಮಲ್ತನಂದಾಂಡ ಕಂಪ್ಲೀಟ್ ಆಂಡ ನಮ್ಮ ಬೇಲೆ ಅಂದು ಆತನಗ ದೇವೇರು ತೆರಿಪಾಯಿನೆಂಚಿನ ಅಂದು ಪಂಡ ಇಲ್ಲಲ್ಲ ಕುಲ್ಲುಲೇ ಒಂತೆ ಸರೀ ಕಂಡನಿ ಬಿಡದಿ ಮೋಣೆದು ಓಣ್ಲಿ ಸುರುಕು ಆ ಒಂಜಿ ಲಾಕ್ಡೌನ್ ಸಮಯ ಇಂಚ ಇತ್ತಂಡತ ಏತು ಪೊರ್ಲುಡೆ ಕಂಡನಿ ಬಿಡದಿ ಪಾತಿರೊಂದಿತ್ತೀರು ಕಡೇಕ ನಂಗೆ ಬೋಡಾಯಿನೆ ಒಂಜೇಂದು ಗೊತ್ತಾಂಡತ್ತ ಅವು ಜೀನ್ಸ್ದ ಅಂಗಡಿ ಮಾತ್ರ ಬ್ಯೂಟಿ ಪಾರ್ಲರ್ ಬಂದಾದು ಕೆಲವು ಪೊಂಜನಕ್ಲೆ ಗಡ್ಡ ಬರ್ರ ಶುರುವಾಂಡೊಂದಿಗೆ ನಮ್ಮ ಇತ್ತು ಬಾಕಿದ ಪೂರ ಬಂದಾದ ಕೆಲವುದಕ್ಲು ಬೋದು ಬಾಗಿಲು ಚಿಲ್ಕಡು ಒಟ್ಟು ಪಾಡಿರ ಶುರು ಮಲ್ತೇರು ಬಾಗಿಲು ಓಪಣ ಪುಜಿ ಅಂಚ ಪಂಡದು ಆತ್ಮಹತ್ಯೆ ಮಲ್ತೊಂಡಿರು ಐಕೋಸ್ಕರ ಪಣ್ಪುಣೆ ಬಂದುಲೆ ಇಲ್ಲು ನಂಗೆ ನೆಮ್ಮದಿ ಕೊರಡೋದ್ನಾಂಡ ಇಲ್ಲೊಂಜಿ ಆಧ್ಯಾತ್ಮಿಕ ಚಿಂತನೆ ಬೋಡು ನೆಕ್ಕೆ ಇಂಗ್ಲೀಷ್ ಪಂಡೇರು ಡಿವೈನ್ ಇನ್ನು ಮುಗ್ಲೆ ಅಕ್ಕಡೆ ಭಜನೆ ನನಗೆ ಏತು ಶೋಕತುಲೆ ಡಿವೈನ್ ನಮನೆ ನಮ್ಮ ಮರತ್ತ ನಮನೆ ನಮ್ಮ ಮರಪ್ಪುಣಂಚಿನ ನಾವಂಜಿ ಸನ್ನಿವೇಶ ಎಪ್ಪುಣೆ ಎಂದ ಪಂಡ ಆ ಡಿವೈನ್ ಹಿಡಿದು ಡೀದೆಪ್ಪು ಅಪಗಳ ನಮ್ಮ ಓಳುಳ್ಳ ಅಂದೆ ಗೊತ್ತಾಪುಜಿ ತೊಕ್ಕೊಟ್ಟು ಒಂಜನ ಉಂತಾದ ಕೇಂಡು ಜಾಸ್ತಿ ಆತನ ಇಲ್ಲಡೆ ಬರ್ರ ಪುಜಿ ಕೃಷ್ಣನಗರಕ್ಕೆ ಎತ್ತಾಪುಂಗೆ ರಿಕ್ಷಾದಾರ ಉಂತಾದ ಬಂಟೇರಿ 200 ರೂಪಾಯಿ ಆಪ ಕುಳ್ಳೊಲ್ಲಿಯಾಗ ಎಂಡಿರು ಕುಳ್ಳುಲೆ ಬಂಡಿರು ರಿಕ್ಷಾ ಬಂದು ಬೂರು ತೋರ್ತೇರೆ ರಿಕ್ಷಾ ಸ್ಟಾರ್ಟ್ ಆಪುಜಿ ಪ್ಲಗ್ ಪುರದೆತ್ತು ಕ್ಲೀನ್ ಮಲ್ತದು ವಾಪಸ್ ತಿಕ್ಕಾದು ತೋರ್ತೇರೆ ರಿಕ್ಷಾ ಸ್ಟಾರ್ಟ್ ಆಂಡ ನನ್ನ ಕೃಷ್ಣನಗರಕ್ಕೆ ಪೋಣಾಗ ಅರ್ಧಡು ಬಂದಾಪಣೆ ಬಡ್ಚಿ ಇಂದು ಪಿರ ಸ್ಟಾರ್ಟ್ ಆಪುಂಡ ತೂಕ ಅಂದು ಬಂದು ಮಲ್ಪುಣಾಗ ಬೇರೆ 200 ರೂಪಾಯಿ ಪತ್ತದು ಜತ್ತೇರಿಗೆ ಇಂಚಿನ ಡ್ರೈವರ್ ಜನ್ಮಡ್ತು ತುಜಿಯ ಒಂಜಿ ಜಂಪು ಗೊತ್ತಾತು ಎಂಕ್ ಈತು ಫಾಸ್ಟ್ ನನ್ನ ಪೋಡ್ಚನ್ನ ಎಂಕ್ ಇಮಾನಡ್ ಪೋಯ್ ಲೆಕ್ಕ ಅಂಡಂದು 200 ಕೊರದು ಬಿರದು ಪೇರು 6 ಕೊಟ್ಟು ಡೆಲ್ಲಿ ನಮನು ನಮ್ಮ ಮರಪ್ಪುಣಂಚಿನ ರಡ್ಡೇ ಸಂದರ್ಭ ಒಂಜಿ ಡಿವೈನ್ ಬೊಕ್ಕೊಂಜಿ ಡೀದೆತ್ತನ ಐಕೆ ಒಂಜಿ ಪೆನ್ನ ಬೂರ್ದು ದಿಕ್ಕಣದಾಂಡ ನಮ್ಮ ದೆತ್ತ ಕೊರ್ನಾಯಕ ಥ್ಯಾಂಕ್ಸ್ ಪಣ್ಪ ನಮ್ಮ ಅವಾಗ ಈತು ಪೂರ ಕೊರ್ನಂಚಿನ ನಮ್ಮ ದೇವರಿಗೆ ದಿನಕ್ಕೂ ಹೊರರಡ್ಡು ಸರ್ತಿ ಆಂಡಲ ನಮ್ಮಾರೆ ನೆಂಪು ಮಲ್ತಿಜ ಅಂದಾಂಡ ಮುರಾಣಿ ದೇವರ ತೋಜ್ಪಾಯರು ಓಲುಂಡು ನಿಖಲ್ನ ತಂತ್ರಜ್ಞಾನ ಆಫ್ಟರ್ ಆಲ್ ಒಂಜಿ ವೈರಸ್ ಕಾಸಿತ್ತನಾಯಿ ಕಾಸಿಜ್ಜಾನ್ನಾಯಿ ಕೆಲವು ಈ ಸರ್ತಿದ ವೈರಸ್ ವಿಶೇಷದಾದ ಪಂಡ ಮಲ್ಲಕ್ಲೆಕ್ಲ ಬತ್ತು ಇಜಿನ ಸಾಮಾನ್ಯ ಭಂಗ ಬಣ್ಣಗ ಪಾಪದಾಯ ಮಾತ್ರ ಸಮಸ್ಯೆ ಆಪುಣೆ ಈ ಸರ್ತಿ ಅಂಚತ್ ಏರೆಲ್ಲ ಬುಡುಪುಜಿ ಬಣ್ಪುಣಂಚಿನ ಬತ್ತನು ಬಂದುಲೆ ನನ್ನ ಅಂಡಲ ನಮ್ಮ ಜಾಗ್ರತೆ ಮಲ್ತೋ ನೋಡು ಅಮೇರಿಕಾಡು ಭಾರತ ವಿದೇಶಡು ಪೂರ ನಮ್ಮ ತೂಯ ರಾಸಿಗಟ್ಲೆ ಪುಣಗೊಂಡು ಪಾಟ್ನಂಚಿನ ತೂಯ ಕಾರಣದಾನೆ ಔಳ್ತ ಜೋಕ್ಲೆಗೆ ರೋಗ ನಿರೋಧಕ ಶಕ್ತಿ ಇಜ್ಜಾಂಡು
ಕಡೇಕ ನಮ್ಮ ಜೋಕ್ಲೆಗೆ ಬೋಡಾಯ್ನೆ ರೋಗ ನಿರೋಧಕ ಶಕ್ತಿ ಮಾತ್ರ ತಂದೆ ಬಾಕಿದ ಮಾರ್ಕ್ ಒಡೆಗೆ ಬೋಂಡು ಮೋನೆಗೆ ಮಾಸ್ಕ್ ಬಣ್ಣಗ ಮಾರ್ಕೇಜ್ ದೇವರೆ ಸಾಲೇನೇ ನನ್ನ ಶುರುವಾತಜಿ ಆಲೋಚನೆ ಮಲ್ಪುಲೆ ಮಾರ್ಕ್ಲ ಬಡ್ಚಿ ಪರೀಕ್ಷೆಲ ಬಡ್ಚಿ ದಾಲ ಬಡ್ಚಿ ಇಂದು ಪೋಯತ್ತನಮ್ಮ ಅಪಗ ನನ್ನಾಂಡಲ ನಮ್ಮ ನಡೆದು ಕಲ್ತೋ ನೋಡು ಕಲ್ತೋಣ್ಣ ಎಡ್ಡೆಣ್ಣೆ ಕಲ್ತೋ ನೋಡಿ ಇತ್ತೆ ಉದಾಹರಣೆಗೆ ಇನ್ನು ಇಲ್ಲೋ ಕೇಳಂಡು ಮುಳು ಭಾರಿ ಶೋಕದ ಒಂಜಿ ಇಂದು ಆತ ಅರುಣ್ ಉಳ್ಳಾಳ್ರನ್ನ ಇಲ್ಲೋ ಕೇಳು ಕಟ್ಟನೆ ಅರುಣ್ ಗಟ್ಟಿ ಅರುಣ ಪಂಡ ಸೂರ್ಯ ಅಂದ ನಾಲಿಲ್ ಬೊಲ್ಪು ಕೊರ್ಪುಣಂಚಿನ ಬೇಲೆನ ಮಲ್ತದಿರ ಅರುಣೇರಿಂದ ಅರ್ಥ ಎಂಕಲ ಒಂಜಿ ಸಂಬಂಧದಾನೆಪ್ಪ ಯಾನಂದ ಆಲೋಚನೆ ಮಲ್ಪುಣಗ ಕಟ್ಟನಾರು ಅರುಣ್ ಗಟ್ಟಿ ಒಕ್ಕೆಲು ಅರುಣಣ್ಣನ ಈ ವಿಠಲ ಎಂಚ ನಡುಟು ಸೇರಿ ಎಂದ್ಯಾನೆ ಕಡ್ದು ಬಕ್ಕ ಆಲೋಚನೆ ಮಲ್ಪುಣಗ ಎನ್ನ ಬೊಡೆದಿನ ಬುಧರ ಅರುಣ ಅಂತ ಅದಕ್ಕೋಸ್ಕರ ಇನಿ ನಮ್ಮ ಬಂಧುಲೆ ಆಲೋಚನೆ ಮಲ್ಪುಡು ಕಡೇಕ ನಂಕ ಬೋಡಾಯಿನ ರೋಗ ನಿರೋಧಕ ಶಕ್ತಿ ಕಡೇಕ ನಮ್ಮ ಬತ್ತನೆ ಅಮೃತ ಬಳ್ಳಿ ಇಂದೇನು ನಮ್ಮ ಇಲ್ಲಲು ನಮ್ಮ ಆಹಾರ ಕ್ರಮ ಮೂರನೇ ಲಾಕ್ಡೌನ್ ಆದಿಪ್ಪಣಗ ಯೂಟ್ಯೂಬ್ಡು ಏತು ಜನ ನಮ್ಮ ಕಲ್ತಜ ಅಡಿಗೆ ಮಲ್ತುನೇನು ಏತು ಸೋಕಡೆ ಕಲ್ತ ಕೆಲವು ಕಲ್ತದೇರು ಅಂಡ ಕಲ್ಪುಣ ಎಂಚ ಕಲ್ಪ ಅಂದೀತ ಇಲ್ಲೋಕೆಲ್ಲ ಅಂಡಪ್ಪ ಮೂಲು ಇಲ್ಲೋಕೆಲ್ಲ ಅದು ನಮ್ಮ ಇಲ್ಲಡೆ ಪೋಪ ಬೇತೆ ಬೇತೆ ಇಲ್ಲಲು ಬೇತೆ ಬೇತೆ ರೀತಿದ ವಿಮರ್ಶೆ ಅವು ಏತು ಶೋಕದ ಭಜನೆ ಇಲ್ಲೋಕೆಲ್ದವಳು ಇಲ್ಲದ ಒಂಜಿ ಟೈಲ್ಸ್ ಗ್ರಾನೈಟ್ ಒಂಜಿ ಫಿನಿಶಿಂಗ್ ಉಂಡು ಆತ್ತು ಸೂಪರ್ ಆತನು ಆ ದೇವರ ಕೋಣದ ಬಗ್ಗೆ ಕೆಲವುದಕ್ಲು ಪಾತಿರ್ಬೇಕು ಕಿಚನ್ದ ಬಗ್ಗೆ ಕೆಲವುದಕ್ಲು ಪಾತಿರ್ಬೇಕು ಕೆಲವಿಲ್ಲಲು ಭಾರಿ ಅಡ್ಡೆ ಇಲ್ಲಿಯ ಈರೇಪ ಕಟ್ಟೆರ ಇಂಚಿನ ಪೊಕ್ಕಡೆ ಮರ್ಲಿ ನಮ್ಮ ತೂದೇ ಬರೋಡಾತೆ ಅತ್ತತ್ತೆ ನಮ್ಮ ಜನ್ಮಗೂ ಇಂಚಿನ ನಾಣ ಕಟ್ಟ್ಯಾರ ಉಂಡ ನಮ್ಮ ಈರೇನೇಪ ಕಟ್ಟೊಂದೇನ ಹಣಿಯೇ ಬಿಡ್ತೇನ ಆಸೇನು ಬಂದುಲೆ ಒಂಜಿ ಪಣ್ಪೇನು ಇಲ್ಲಿ ಏತು ಮಲ್ಲ ಉಂಡು ಪಣ್ಪುಣ ಮುಖ್ಯ ನಮಕ್ ನಮ್ಮ ಬಡಪತ್ತಿತ್ತಂಡ ಬಡಪತ್ತದ ಬಗ್ಗೆ ಸ್ವಾಭಿಮಾನ ಬೋಡು ಏಪಲ್ಲ ಬಡಪತ್ತಿತ್ತುಂಡಲ್ಲ ನಂಗೆ ಬಡಪತ್ತದ ಬಗ್ಗೆ ಸ್ವಾಭಿಮಾನ ಬೋಡು ಆ ಇಲ್ಲಲ್ಲ ಹೊಂದಾಣಿಕೆ ಪಣ್ಪುಣಂಚಿನ ಭಾರಿ ಮುಖ್ಯ ಮನೆ ತುಂಬ ಹರಿದೈತೆ ಕೆನೆ ಹಾಲು ಮೊಸರು ಎದೆಯಾಗೆ ತುಂಬೈತೆ ಬ್ಯಾಸರದ ಉಸಿರು ಗುಡಿಯಾಗೆ ಬೆಳಗೈತೆ ತುಪ್ಪಾದ ದೀಪ ನುಡಿಯಾಗೆ ನಡೆಯಾಗೆ ಬೆಳೆದೈತೆ ಕ್ವಾಪ ಬೆಳೆದೈತೆ ಕ್ವಾಪ ಸೂರ್ಯಂಗೂ ಚಂದ್ರಂಗೂ ಬಂದಾರೆ ಮುನಿಸು ನಗತಾದ ಭೂತಾಯಿ ಮನಸ್ಸು ರಾಜಂಗೂ ರಾಣಿಗೂ ಮುರಿದೋದ್ರೆ ಮನಸ್ಸು ಅರಮನೆಯಾಗೇನೈತೆ ಸೊಗಸು ಅರಮನೆಯಾಗೇನೈತೆ ಸೊಗಸು ನಮ್ಮ ಇಡೀ ಸೋತನೆ ಒಳು ಗೊತ್ತುಂಡ ಭ್ರಮೆ ಅಮೇರಿಕಾಡ ಒಂಜಿ ಅಂಗಡಿ ಉಂಡಿಗೆ ಆ ಅಂಗಡಿಗೆ ನಿಕ್ಲೆ ಸುರೂಕು ಗಿರಾಕಿ ಅದು ಪೋಯಿ ಪೆಟ್ಟಿಗೆ ನಿಕ್ಲೆಗೆ ಒಂಜಿ ಕ್ಯಾಲೆಂಡರ್ ಕೊರ್ಪೇರು ಆ ಕ್ಯಾಲೆಂಡರ್ 100 ಕಾಲಮ್ ಉಂಡು ಒಂಜಿ ಪೇಸ್ಟ್ ದೆತ್ತೊಂಡರಂದಾಂಡ ಬಾಲೆ ಹೂ ಕೊಟ್ಟೊಡ್ಚಮ್ಮ ಕತೆ ಹತ್ತುಂದು ನಿನ್ನ ಲೆಕ್ಕನೆ ಮಾತೇರ್ಲ ಪಂಡೇರಂದಾಂಡ ಬಂಗಾತಮ್ಮ ಈ ಕುಸಿಟ್ಟು ಕುಲ್ಲೊಂದ ಅಂದು ಸೌಂಡ್ ಮಲ್ಪೊಡಿಚಿ ಒಯ್ಟೆಲ್ಲ ಅವ ಸೌಂಡ್ ಮಲ್ಪೊಡಿಚಿ ಫಸ್ಟ್ಗೆ ಒಂಜಿ ಇಂದು ಕೊರ್ಪೇರು ಕ್ಯಾಲೆಂಡರ್ ಕೊರ್ಪೇರು ಆ ಕ್ಯಾಲೆಂಡರ್ಡ್ ಒಂಜಿ ಪೇಸ್ಟ್ ದೆತ್ತೊಂಡರಂದಾಂಡ ಒಂಜಿ ಸ್ಟ್ಯಾಂಪ್ ಕೊರ್ಪೇರು ಐನು ಇಲ್ಲಾಡೆ ಕೊಂಡೊಂದು 10 ಅಂಡ ಚೌಕೋಗು ಮಣದಲ್ಲಿ ರಡ್ಡು ಸಾಮಾನು ದೆಪ್ಪುವರು ಆ ರಡ್ಡು ಸ್ಟ್ಯಾಂಪ್ ಕೊರ್ಪೇರು 10 ಉಂಡು ಆ ಕ್ಯಾಲೆಂಡರ್ ಪೂರ್ತಿ ಆವಡೊಂದಾಂಡ ನಿಕ್ಲ ಅಂಗಡಿ ಹಿಡಿದು 100 ವಸ್ತು ದೆತ್ತೊಂದಿಪ್ಪೋಡು ಆ ಪೂರ್ತಿ ಕ್ಯಾಲೆಂಡರ್ ಫುಲ್ ಆ ಪುಣ್ಯ ಕ್ಯಾಲೆಂಡರ್ ಕೊಂಡೊಂದು ಕೊರ್ನಾಗ ನಿಕ್ಲೆಗೆ ಬಂಪರ್ ಬಹುಮಾನ ಕೊರ್ಪೇರು ದಾಯ ಈ ಉದಾಹರಣೆ ಪಂಡ ನಮ್ಮ ಮನಸ್ಸುಲಾತಿ ನಮ್ಮ ಮನಸ್ಸು ಒಂಜಿ ತಿಕಡೆ ಇಲ್ಲಲ್ಲ ಇಂಚಿನಾಂಡ್ಲ ಸಮಸ್ಯೆ ಅನಾಗ ಒಂಜಿ ಸ್ಟ್ಯಾಂಪ್ ಅಂಟ ಉಂಡು ಬೊಕೊಂಜಿ ಸ್ಟ್ಯಾಂಪ್ ಅಂಟ ಉಂಡು ಕೆಲವಿಲ್ಲಲ್ಲ ಒಂಜಿ ದಿನ ಬಂಪರ್ ಪ್ರೈಸ್ ಬರ್ಪ
ಪಾತ್ರದೆತ್ತು ಪಿದ ಇದಕ್ಕುಣಿ ಅವು ದಕ್ಕುಣಿ ಇಂದು ದಕ್ಕುಣಿ ಬೊಕ್ಕ ಕೈತಲ್ದ ಇಲ್ಲಲ್ದ ಟಿ ವಿ ಪೂರ ಆಫ್ ಆದ ಕಿಟಕಿದ ಕೈತಲ್ಲ ಪೂರ ದಾಯೆ ಪಂಡ ನಮ್ಮ ಲೈಫ್ ನಮ್ಮ ನನ್ನವರನೊಟ್ಟಿಗೆ ಕಂಪೇರ್ ಮಲ್ಪಡ ಕಂಪ್ಯಾರಿಸನ್ ಆ್ಯಂಡ್ ಕಾಂಪಿಟಿಷನ್ ರಡ್ ನಮ್ಮ ಜೀವನಡು ಭಾರಿ ಅಪಾಯಕಾರಿ ನಮ್ಮ ಜೋಕ್ಲೆಗಳ ಭಾರಿ ಅಪಾಯಕಾರಿ. ದೆನ್ ಫಸ್ಟ್ಗೆ ನಮ್ಮ ಬುಡ್ಕ ನಮ್ಮ ಬಡಪತ್ತದ ಬಗ್ಗೆ ನಂಗೆ ಹೆಮ್ಮೆ ಪಡು. ಅಬ್ರಾಹಂ ಲಿಂಕನ್ ಅಧ್ಯಕ್ಷ ಅನಗ ದಾಯಪಣೊಂದುಲ್ಲೆ ಪಂಡ ಇನಿ ಈ ಇಲ್ಲು ಕಟ್ಟದ ನೆಟ್ಟು ತೂದು ನಮ್ಮ ಏತೋ ಜನ ಪೋದು ನಂಕಿಂಚಿನ ಇಲ್ಲಾಯ್ಜೇ ಪಣ್ಪುಣ ಕಂಪೇರ್ ಮಲ್ಪೆರ ಬಲ್ಲಿ ಒವ್ವೇ ವಿಷಯಡ್ಲ ಅವಡು ಒವ್ವೇ ವಿಷಯಡ್ಲ ಕಂಪೇರ್ ಮಲ್ಪೆ. ಅಬ್ರಾಹಂ ಲಿಂಕನ್ ಅಧ್ಯಕ್ಷ ಆದ ಪ್ರಮಾಣ ವಚನದೆ ತೊನ್ನಗ ಅಬ್ರಾಹಂ ಲಿಂಕನ್ ಪ್ರಮಾಣ ವಚನದೆ ತೊನ್ನಗ ಪಿರಾವಡ್ದು ಒಂಜನ ಲಕ್ಕದ ಪಂಡಿಗೆ ಈ ನೀ ಅಮೇರಿಕದ ಅಧ್ಯಕ್ಷ ಆದಿಪ್ಪಯ ನಿನ್ನ ಅಮ್ಮೆ ಜೋಡು ಬಳ್ಳುಣ ಏನು ಆತನಗ ಆಯ ಪಂಡೆಗೆ ಯಾನು ಜೋಡು ಬಳ್ಳುಣ ಎನ್ನ ಮಗೆ ಎಂದು ಪಣ್ಣಿರಂಕೆ ಹೆಮ್ಮೆ ಉಂಡು ಎನ್ನ ಅಮ್ಮೆರು ಪೊಲ್ಲದು ಕೊರದಂಚಿನ ಒಂಜೇ ಒಂಜಿ ಜೋಡು ಕಂಪ್ಲೇಂಟ್ ಇಜ್ಜಿ ಈತನೇಟ ನಿನ್ನ ಜೋಡು ಸರಿ ಜೀಂದಾಂಡ ಕಾರ್ಯಕ್ರಮ ಮುಗಿ ನಡೆದು ಬೊಕ್ಕ ಬಲ ನಿನ್ನ ಜೋಡುಲ್ಲ ಏನು ಪೊಲ್ಲದು ಕೊರಪ ಇಂಕ ಜೋಡು ಬೊಳ್ಳಿಯರ್ಲ ಗೊತ್ತುಂಡು ಪಂಡಿಗೆ ಇಂದು ಬೋಡ ಇನ್ನು ಹೆಚ್ಚಿನ ಜೋಕುಲು ಸಾಧ್ಯತ ಪೊಂದಿತ್ತಿನ ದಾಯಕಂದು ಪಂಡ ಬಂದುಲೆ ಒಂಜಿ ಕಂಪ್ಯಾರಿಸನ್ ಒಂಜಿ ಕಾಂಪಿಟೀಷನ್. ನಮ್ಮ ಜೀವನೊಡ್ಲ ನಮ್ಮ ಸಂಸಾರೊಡ್ಲ ಸಂಗೀತದಲ್ಲಿ ತಾಳಬೇಕು, ಸಂಸಾರದಲ್ಲಿ ತಾಳ್ಮೆ ಬೇಕು. ಇಜಿನಾಂಡ ಸಂಸಾರ ಪಣ್ಪುಣಲ್ ಪಡೆದು ಸಂಸ್ಕಾರ ಬತ್ತಜಿನಾಂಡ ಭಾರಿ ಭಂಗ. ಐಕ್ಕೋಸ್ಕರ ಆ ಸಂಸ್ಕಾರ ಇನಿತ ಜೋಕ್ಲು ಐಕ್ಯ ಸಂಸ್ಕಾರ ಒಲ್ಪಡ್ದು ಈತ ನಮ್ಮ ಇವ ಶಾಲೆಡ್ ಸಂಸ್ಕಾರ ಬರ್ಪುಂಡು, ಬೊಕೋರಿ ಸಂಸ್ಕಾರ ಬರ್ಪುಂಡು, ಮೂಲ ಸಂಸ್ಕಾರ ಬರ್ಪುಂಡು, ಇಂಗ್ಲೀಷ್ ಮೀಡಿಯಂ ಸೇರಿನ ಭಯಂಕರ, ಕನ್ನಡ ಅಂಡ ಪ್ರಯೋಜನಜ್ಜಿ ಕೆಲವು ದಕ್ಲು ಬಂದ್ಬಣೆ ಕನ್ನಡ ಅಂಡ ಭಯಂಕರ, ಇಂಗ್ಲೀಷ್ ಪ್ರಯೋಜನಜ್ಜಿ. ಈ ಮೀಡಿಯಮ್ದ ವಿಷಯಡು ನಮ್ಮ ಜೋಕ್ಲೇನು ಭೇದ ಮಲ್ಪುವತ್ತ ಅವು ಅಪ್ಪೆಮ್ಮೆ ಮಲ್ಪುಣಂಚಿನ ಫಸ್ಟ್ ತಪ್ಪು. ಕನ್ನಡ ಭಾಷೆಗೆ ಐನನೇ ತಾಕತ್ತುಂಡು, ಭಾಷೆದ ಮೀಡಿಯಮ್ದ ವಿಷಯಡು ಜೋಕ್ಲೇನು ನಮ್ಮ ಕಂಪೇರ್ ಮಲ್ಪೆರ ಪೋಯರ ಬಲ್ಲಿ. ಹೋಗೋರು ಹೋಗ್ತಾರೆ, ಬರುವವರು ಬರ್ತಾರೆ, ಹೇಳುವವರಿಲ್ಲ ಕೇಳುವವರಿಲ್ಲ, ಯಾರಪ್ಪಣ ಗಂಟೋಯ್ತು ತುಗಂದೇನವರ ಇಂಗ್ಲೀಷ್ ಇಡ್ಬಣ್ಲಿ. ಹೋಗೋರು ಹೋಗ್ತಾರೆ, ಬರುವವರು ಬರ್ತಾರೆ, ಹೇಳುವವರಿಲ್ಲ ಕೇಳುವವರಿಲ್ಲ, ಯಾರಪ್ಪಣ ಗಂಟೋಯ್ತು. ನಿನ್ನ ಕನ್ನಡದ ಬಂಡನೇ ಖುಷಿ ಈಜಿಂದ ಗೋಸಾರ್ ಗೋಸ್ ಕಂಸಾರ್ ಕಮ್ಸ್ ನಾಟ್ ಆಸ್ಕರ್ಸ್ ನಾಟ್ ಹಿಯರ್ಸ್ ಹೂಸ್ ಫಾದರ್ಸ್ ಬಂಡಲ್ ಗೋಸಾಪ್. ಇನಿ ನಮ್ಮ ಮಲ್ಲ ಭ್ರಮೆ ಅಂದು ದಾಯೇ ನಾನಲ್ಲ ಸಾಲೆ ಶುರುವ ಒಂದು ಆಲೋಚನೆ ಮಲ್ಪಲೆ ನಿಜವಾದ ದೇವರನ ನಿಯಮ ಪ್ರಕೃತಿದ ನಿಯಮ ಎಂಚ ಬಂಡ ಆಜಿ ವರ್ಷ ಮುಟ್ಟ ಬಾಲೆ ಅಪ್ಪೆಮ್ಮನೊಟ್ಟುಗ್ಲ ಪ್ರಕೃತಿಡ್ಲ ಗೊಬ್ಬೊಡು. ಇತ್ತೆ ಒಂಜಿ ಬಾಲೆ ಇಲ್ಲಲ್ಲ ಮೂಜೆರೆ ವರ್ಷೊಡ್ದು ಬೊಕ್ಕ ಇಪ್ಪುಣನೆ ಅಪರಾಧ. ಆಲೋಚನೆ ಮಲ್ಪಲೆ ನಮ್ಮ ಜೀವನಡು ಬಾಲ್ಯ ಪಣ್ಪುಣ ಹೊರ ಬರ್ಪುಣೆ ಬಂದುಲೆ ನಮ್ಮ ಏತು ಶೋಕಡೆ ನಲಿತೊಂದು ಆಜಿ ವರ್ಷ ಮುಟ್ಟ ಇನ್ನು ಕಳೆತ್ತ ಇತ್ತದ ಜೋಕ್ಲಿಗೆ ಬಾಲ್ಯ ಅನುಭವಿಸ್ಯಾರ ನಮ್ಮ ಅಪ್ಪೆಮ್ಮೆ ಬಿಡೊಂದಿಲ್ಲನಾ. ಇಜ್ಜಿ LKG UKG ಪಂಡದು KG ಅವಳ ಲಕ್ಷ ಲಕ್ಷದ KG ಇತಿತ್ತು ದಪ್ಪ ಬೂಕು ಐಟು 98 ತಿಕ್ಕಂಡ ರಡ್ಡು ಓಡಿಗೆ ಪೂಂಡು ಅವ್ವಿ ಟೆನ್ಷನ್ ಇಂಕ್ಲಿ 98 ಪ್ರತಿ ಸರ್ತಿ ಟಾಪ್ಯಾ ರಡ್ಡು ಓಡಿ ಯಾನ್ ಇಂಚದಾಯ ಪಣೊಂದುಲ್ಲೆ ಪಂಡ ಆಂಜನಕ್ಲ ಸೊರಟು ಪಣ್ಯರ ಬಲ್ಲಿಂದ ಹತ್ತು ಹೆಚ್ಚ ಮಾರ್ಕದ ಬಗ್ಗೆ ಆಲೋಚನೆ ಮಲ್ಪುಣೆ ಏರಿಲ್ಲ ಅಲ್ಲಿ ಅಪ್ಪೆನ ಅಮ್ಮೇರ ಪಂಡ್ಲೆ ನಿಖಲೆ ಪಂಡ್ಲೆ ಸತ್ಯ ಪಂಡ್ಲೆ ಜೋಕ್ಲೆ ಪಂಡ್ಲೆ ಮಾರ್ಕದ ಬಗ್ಗೆ ಹೆಚ್ಚು ಆಲೋಚನೆ ಮಲ್ಪುಣೆ ಏರಿಲ್ಲ ಅಲ್ಲಿ ಸತ್ಯ ಪಂಡರತ್ತ ಯಾವ ಮಾರ್ಕೆಡ್ ನಿಕ್ಲನ ಜೋಕ್ಲೇನು ಕಂಪೇರ್ ಮಲ್ಪೊಡ್ಜಿ ಕೆಲವಿಲ್ಲಂತೂ ಬಾಲೆ 10ನೇ ಕ್ಲಾಸ್ಗೆ ಬತ್ತನಂದಾಂಡ ಸರಿಯಾದ ಟಾಯ್ಲೆಟ್ ಗುಳ್ಳಿ ಎಲ್ಲ ಬಿಡ್ಪುಜೀರು 5 ನಿಮಿಷ ಲೇಟ್ ಆನಂದಾಂಡ 10ನೇ ಕ್ಲಾಸ್ ಪಬ್ಲಿಕ್ ಬಳಬಿದಾಯಿ ಪಾಠೆ ಬೊಟ್ಟು ಬಾಣ್ಪೆ ದುಮ್ಮುಣಾನಿ ಕತ್ತಲೆದ ಡಿನ್ನರ್ಗೆ ಬೋದು 3/4 ಕಿಲೋ ಕಬಾಬ್ ತಿಂತಿ ಬಲ ಬಂಡದ ಆಯ ಬರಿಯರೆ ಆಯಾಗ ಬರೋಡೆ ದೇವರೇ ಆಯಾಗ ಅವಳು ಬತ್ತಜಿಂದಾಂಡ ಸಾಲೆಡ್ ಪಬ್ಲಿಕ್ ಆಪುಣೊಂದು ಕುಳ್ಳುಬೆ ಅವಳು 10
ಬತ್ತಿ ಬೆಟ್ಟಗೆ ನಮ್ಮ ದೇತೋಣ್ಣ ಮಂಡೆಗೆ ದೇವರೇ ಆಲೋಚನೆ ಮಲ್ಪಲೆ ಒಂಜಿ ನಮ್ಮ ಜೋಕ್ಲೆಗೆ ಈತ ಕಲ್ಪಾಗ ಮಾರ್ಕೊಂಜೆ ಮುಖ್ಯ ಆತ್ ಮಗ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನ ಒಂಜಿ ದೇತೋನು ಆತ ಮುಖ್ಯ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನ ಪೊರ್ಲುಡೆತೂಲ ದಾನೆ ಅಂಡ್ ಮುರಾಣಿ 40,000 ಇನ್ಸ್ಟಾಗ್ರಾಮ್ಡು ಫೋಟೋ ಪಾಡ್ದು ಫಾಲೋವರ್ಸ್ ಇತ್ತಿನ ಪಣ್ಣು ಆತ್ಮಹತ್ಯೆ ಮಲ್ತೊಂಡಲ್ಲ ಆಲೋಚನೆ ಮಲ್ಪಲೆ ದಾಯಿಗೆ ಬತ್ತನೊಂದು ವಿಷಯ ತುಪ್ಪದ ಹುಡುಗಿ ಬೊಕ್ಕೊಂಜಿ ಹುಡುಗಿ ಬೊಕ್ಕೊಂಜಿ ಬೆಣ್ಣೆಯ ಹುಡುಗಿ ಪೇಡದ ಹುಡುಗಿ ಪೂರ ಉಳ್ಳಾಯಿ ಭಯ ಸಂಸ್ಕಾರ ಪಣ್ಪುಣಂಚಿನ 7 ದಿನತ್ತ ಬಾಲೆಡ್ದು ಬೊಕ್ಕ ಪ್ರಾರಂಭ ಪುಣಿಗೆ ಬಂದುಲೆ 7 ದಿನತ್ತ ಬಾಲೆಡ್ದು ಬೊಕ್ಕ 9 ತಿಂಗಳು ಮುಟ್ಟ ಬಂಜಿದುಲೈ ಬಾಲೆಪ್ಪುನಗ ಅಪ್ಪೆ ಎಡ್ಡೆ ಪುಸ್ತಕ ಓದೋಡು ಎಡ್ಡೆ ಧಾರಾವಾಹಿ ತೂವೋಡು ಎಡ್ಡೆ ಶ್ಲೋಕ ಪನೋಡು ಆಯ್ನಾಥ ಭಜನೆ ಪನೋಡು ಎಡ್ಡೆ ಸಂಗೀತ ಕಲ್ಪೋಡು ಎಡ್ಡೆ ಸಂಗೀತ ಕೇನೋಡು ಎಂಚ ಅಪ್ಪೆ ತಿಂದಿನ ಆಹಾರ ಬಾಲ್ಯದ ಬಂಜಿಗೆ ಪೋಪುಂಡ ಅಪ್ಪೆನ ಮನಸ್ಸು ಯಥಾವತ್ತಾದ ಬಾಲೆಗೆ ಕಾಪಿ ಹಾಪುಂಡು ಪುಟ್ಟನಗ ಗುಣ ಎಪ್ಪುಂಡು ಐಕ್ ಹುಟ್ಟು ಗುಣ ಅಂದು ಪಣ್ಪೇರು ಇತ್ತೆ ಡಾಕ್ಟರ್ನಗಳು ಪಣೊಂದುಲ್ಲೇರ ಹುಟ್ಟು ಗುಣವು ಇಂದು ಬಂಜಿದೊಲ್ಲ ಇಪ್ಪುಣಗ ಬಂಜಿಡ್ದು ಪಿದಾಯಿ ಬತ್ತನ ಹಿಡ್ದು ಬಕ್ಕಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಯ ಜುಮ್ ಜುಮ್ಮಯ ಈ ಡಾಕ್ಟರ್ ಇಡಬೋದ ಪಣ್ಪೇರಂದು ಮೂಲವ್ಯಾಧಿ ಅಣ್ಣ ಖಾರ ತಿನ್ನೋಡು ಚಿವನ್ ಪೇರು ಐಕ್ ಭಜನೆ ಬೋರ್ಡ್ ಇಲ್ಲ ಅಲ್ಲ ಬಣ್ಣೆ ಐಕೋಸ್ಕರ ಬಂದುಲೆ ಮೀಡಿಯಮದ ಬಗ್ಗೆ ಜೋಕ್ಲಿನ ಏಪಲೊಂದು ಮಲ್ಪೊಡ್ಚಿ ಆಂಡಪ್ಪ ಮೀಡಿಯಮದ ಬಗ್ಗೆ ಮಲ್ತನಲ್ಲ ಜೀವನದ ಎಪ್ಪುಣ ಕಲ್ಪಾವಣ ಎಫ್ ಕಲ್ಪಾವಡಿಗೆ ಜೋಕ್ಲಿಗೆ ಫಾಲೋ ದ ಮಾಸ್ಟರ್ ಹಿರಿಯಕ್ಲ ಬಣ್ಣನ ಕೇಳಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ ಬರಡನಿಕ್ ಇನ್ನಿತ ಜೋಕ್ಲಿಗೆ ಅವು ಇಜ್ಜಂದೆ ಡ್ರಗ್ಸ್ ಗಾಂಜಾ ಆಲೋಚನೆ ಮಲ್ಪಲೆ ಮುರ ಹಿಡಿದ್ಬೇಕ ಪೇಪರ್ ಏರ್ನ ಫೋಟೋ ಬರೋದುಂಡುದುಲೆ 15 ಹಿಡಿದು 20 ವರ್ಷದ ಉಳ್ಳಾಯ್ದ ಜವಣೇರು ಬೈಕ್ ಕಂಡೊಂದುಲ್ಲೇರು ಸರ ಕಂಡೊಂದುಲ್ಲೇರು ಲಕ್ಷಗಟ್ಟದ ಬೈಕ್ ಕಂಡದು 10-15 ಸಾವಿರಕ್ಕೆ ಮಾರೊಂದುಲ್ಲೇರು ದಾಯಿ ಡ್ರಗ್ಸ್ ದೆತ್ತೊಂದು ಆ ಪೂಜೆಕ್ಲೆಗೆ ಮರ್ಯಾದಿಲೊಂಜಿ ಸಾದಿ ಬಣ್ಣೊಂದಿತ್ತೇರು ಹಳ್ಳಿಡು ಇತ್ತೆ ಸಾದಿ ಬಣ್ಣಿಯರ್ಲ ಪೋಡಿಪುವೇರು ಏರಂಡ ಬೈಕ್ ಇಡು ಅಂತ ಅದು ಸಾದಿಗೆ ಎಣ್ಣಕ ಗುಡ್ಡೆ ಗುಡ್ಡೆ ಬಳಿಪುಣ್ಣಿ ಮುರಂಡು ಉಡುಪಿಡೆಂಚಿನಾಂಡು ಒಂಜಿ ಅಜ್ಜಿ ಪಾಪ ನಡತೊಂದು ಬೋವಂದುಲ್ಲೇರು ಬೈಕ್ ಇಡು ಬಾತ್ತೇರು ಚೈನು ಒಯ್ತೇರು ಗುಂಡು ಸಾರ ಅಜ್ಜಿ ಭಾರಿಯು ಸರ್ ಕೋಣೋ ಕೋಣೋ ಅವು ಶಾಂತಿ ಅದ ಅಂಡಿ ಒಯ್ತದಕ್ಕೆ ಮುಸುಂಟು ನಿಜವಾದ ಬಂಗಾರದ ತುಲೆ ಪರಿಸ್ಥಿತಿ ಓಡೆ ಮೊಟ್ಟ ಎತ್ತು ನಂದು ಅವೇ ನಮ್ಮ ಇತ್ತೆ ಕಲ್ತನ ಜೋಕಲಾಂಡ ದಾನೆ ಮಲ್ತದ್ವಾ ಹೆಲ್ಪ್ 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 ಒಂದು ಬಾಬೆ ಬಾಡ್ನಾಗ ಹೆಲ್ಪ್ ಮಲ್ತು ಮಾರ್ದ ಆದಿಪುಂಡ ಯಾನ ಪಣ್ಪೇನು ಜೀವನ ಶಿಕ್ಷಣ ನನತ ಜೋಕ್ಲೆಗೆ ಬೋಡು ಒಂದು ಬಜಿ ನಮ್ಮ ಮಾರ್ಕ್ ಸಿಲೆಬಸ್ ಮಾರ್ಕ್ 1ನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಕೇಸಿ ಕುಂಡೆತ್ತಿ ಹೋದ ದಾಯೆಗೆ ಬೋಡು ಇಲ್ಲಲ್ಲ ಬತ್ತನ ಬಿನ್ನೆರೆಗೊಂಜಿ ಬಾಜೆಲು ಕೊರದು ಕುಲ್ಲಾದ ಪಾತೆರ ನಮ್ಮ ಜೋಕ್ಲೆಗೆ ಬರ್ಪುಜಿ ಒಂಜಿ ದಿನ ಅಪ್ಪೆ ಅಮ್ಮಗ ಹುಷಾರಿಜ್ಜಿಂದಾಂಡ ಕಾಲೊಂಜಿ ಸಾರು ಮಲ್ತದ ಒಂಜಿ ಗಂಜಿ ಮಲ್ಪೆರ ನಮ್ಮ ಜೋಕ್ಲೆಗೆ ಬತ್ತಜಿಂದಾಂಡ ಈ ವಿದ್ಯಾಭ್ಯಾಸನ ಪತ್ತೊಂದು ದಾನೆ ಮಲ್ಪುಣೆ ಬಂಡ್ಲಿ LKG ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ 16 ಲಕ್ಷ ಫೀಸ್ ಕಟ್ಟಿದೇರೆ ಅಪ್ಪೆ ಅಮ್ಮೆ 10ನೇ ಕ್ಲಾಸ್ದ ಬಾಲ್ಯದ ಕೈತಡೆ ನಾಯ್ದಾಗ ಇನ್ನಿ ಬರ್ಪುಣಿ ಈ ಬಾಲ್ಯ ಬೊಬ್ಬೆ ಬಾಟ್ನಿ ಮಾಮ್ ಡಾಗಿ ಮಾಮ್ ಡಾಗಿ ಮಾಮ್ ಡಾಗಿ ಅವೇ ನಮ್ಮ ಹಳ್ಳಿದ ಅಂಗನವಾಡಿದ ಬಾಲ್ಯ ತುಲೆ ತಕ್ಕ ಬೊಗ್ಗಿ ಬಂದು 10 ಲಕ್ಷ 80%ಗೆ ದೀತುಂಡ್ಲ ಬಡ್ಡಿ ಏತಾತು ಐಕೆ ಪಣ್ಪುಣೆ ಕೇವಲ ಮಾಹಿತಿ ಕೊರುಡ್ಚಿ ಜೋಕ್ಲೆ ಮಾರ್ಕೊಂತೆ ಕಮ್ಮಿ ಆಂಡಲ ತೊಂದರೆಜ್ಜಿ ಒತ್ತಡ ಕೊರುಡ್ಚಿ ಜೋಕ್ಲೆಗೆ ಜಡ್ಡೆ ಜೀವನದೆ ಪಡಕ್ಲೆ ಮಾರ್ಕ್ ಇಜ್ಜ ಅಂದ್ರಕ್ಲೇಡ್ದ ಅವರ ನಮ್ಮ ಇದಕ್ಕೆ ತೊಂದರೆ ಆತಂಡ ಮುರಣಿ ಮಲ್ಲ ಅಧಿಕಾರಿ ಹೊರತು ತಿಕ್ಕದು ಬುರಿಯರತ್ತ BDA ಅಧಿಕಾರಿ ಡಾಕ್ಟರ್ ಸುಧಾ ಏತು ಕೋಟಿ ರೂಪಾಯಿದ ಬಂಗಾರ ಏರ್ನದೇ ಬೇರೆ ಅವು ಕಲ್ಪನಕ್ಲಾಗಲಿ
ಅಪ್ಪಕ್ಕ ಅಂಚಿನ ಸಂಪಾದನೆ ಮಲ್ತು ದೀಪು ನಡೆದು ಅಪ್ಪೆ ಅಮ್ಮೆ ಐಕೊಂಜಿ ಪಾತೆರ ಬಂಡೇರು ಮಕ್ಕಳಿಗೆ ಆಸ್ತಿ ಮಾಡಿ ಇಡಬೇಡಿ, ಮಕ್ಕಳನ್ನೇ ಆಸ್ತಿಯನ್ನಾಗಿ ಮಾಡಿ. ಐಕೆ ನಮ್ಮ ಪುಣ್ಯ ಸಂಪಾದನೆ ಮಲ್ತು ದೀಪುಣವೇ ಎಲ್ಲ ಜೋಕ್ಲೆಗೆ ದೇವೇರೆಗ್ಲ ಜೋಕ್ಲೆಗ್ಲ ಒಂಜಿ ನೆಟ್ವರ್ಕ್ ಕನೆಕ್ಷನ್ ಮಲ್ತು ಬಿಡ್ಲಿ ಆತನಾಗ ಜೋಕ್ಲೇನು ದೇವೇರೇ ಕಾಪು ಇದು. ನಾನಂತೂ ದೇವೇರೇ ಕಾಪಾಡಾತಿ ಕಾರಣದಾಯಿಂದ ಎಂಕ್ಲೆ ಗೊತ್ತಾಂಡು ಏರ್ಲ ಕಾಪು ನಕ್ಲಿಜ್ಜಿ ಮುರಣಿ ಒಂಜಿ ಪದ್ಯನಂಕ ಜೋರು ನೆಂಪಾಂಡು. ಯಾರೂ ಸಂಗಡ ಬಾಹೋರಿಲ್ಲ ಪಿ ಕಿಟ್ಟು ಪಾಡ್ದು ಮೋನೆಂದು ಮೋನೆಲ್ಲ ತೂವಂದ ಲೆಕ್ಕ ಕಂಪ್ಲೀಟ್ ಪ್ಯಾಕ್ ಮಲ್ತದು ಒಯ್ತೊಂದು ಜೇಸಿ ಬಿಡ್ಕೊಳೋದು ಕಣಿತ ಗುಂಡಿಗೆ ಬಾಡಿಯರು ಏರು ತೂಯಾರ್ಲಜ್ಜಿ ಐಕ್ ನಮ್ಮ ಜೋಕುಲು ಜೀವನದ ಪೆರೆಂಚ ಅಂದ ಕಲ್ಪಾಗ ಮಾರ್ಕ್ ಪಡಪ್ಪ ಮಾರ್ಕ್ ಇಜ್ಜ ಅಂದಕ್ಕೆ ನಂಗೆ ತಲೆ ಬೇಜಾರು ಜಂಡ ಅವೇ ಮುಖ್ಯ ಆಯ್ತು. ನಮ್ಮ ಸುರುಕ್ಕೆ ಟಾರ್ಗೆಟ್ ಕೊರದು ಬಿಡ್ದು ಲಾಸ್ಟ್ಗೆ ಜೋಕುಲು ಮಾರ್ಕ್ ಇಜ್ಜಿಂದ ಅಂಡ ಇಂಕ ಜೀವನನೇ ಇಜ್ಜಿಂದ ಬಂಡದ ಆತ್ಮಹತ್ಯೆ ದಂಚಿ ಪೋಯಾರ ಬಲ್ಲಿ ಒರೇ ಹುಡುಗಿ ಅಂಚನೆ ಅಂಡು ಫೀಸ್ ಕಟ್ಟದ ಬತ್ತನ ನೀ ಬಂಡೆ ರಮ್ಮೇರು ಭಾಷೆ ಕೆಟ್ಟನ 3 ಲಕ್ಷ ಕಟ್ಟದು ಬರ್ತದೆ ಪೂರ ನಿನ್ನ CT ಬಾಕಿದ ಪೂರ ಕೋರ್ಸ್ಗಳಾಂಡವು 100 ಒಂಜಿ ಕಮ್ಮಿ ಬತ್ತ ಅಂದಲ್ಲ ಎನ್ನಾತ ಮಲ್ಲ ಪಟಿಂಗೆ ಬೇತೆಜ್ಜಿ ಎನ್ನಾತ ಮಲ್ಲ ದೆತ್ತುಬಾಡ್ನಯ ಬೇತೆಜ್ಜಿ ಎನ್ನಾತ ಮಲ್ಲ ಮೂಜಿಗಾಸ್ತಾಯೇ ಬೇತೆಜ್ಜಿ ಆರ ಆಯಗೆ ನೆರೊಣ್ಣೆ ಆರೆಗೆ ಸಮಸ್ಯೆ ಇಜ್ಜೆ. ಕೆಲವು ಸರ್ತಿ ನಮ್ಮ ಜೋಕುಲಿನ ಎದುರು ಪಾತ್ರನಾಗ ಜಾಗ್ರತೆ ಮಲ್ತು ನೋಡಪ್ಪ. ಒರಿ ಅಮ್ಮೇರು ಮಗಟ್ಟ ಬಂಡೇರಿಗೆ ಏರಂಬೈ ಈ ಸಿಂಹದ ಬಾಲೆ ಅವ ಸಿಂಹದ ಮರಿ ಆತನಗಾಯ ಪಂಡೆಗೆ ಅಂದಪ್ಪ ಏನ ಟೀಚರ್ಲ ಪಂಡ್ಪೇರಿ ಒವ್ವ ಒಂಜಿ ಮುರುಗೋಗೆ ಪುಟ್ಟು ದಿಪ್ಪೋಡು ಒಂಜಿ 3 ಲಕ್ಷ ಕಟ್ಟದು 100 ಒಂಜಿ ಕಮ್ಮಿಲದ ಪೆರವಲ್ಲಿಂದ ಶಾಲೆಗೆ ಪೋಯೇ ಬಾಯ್ಪಾಟ ಮಲ್ತೆ ಕಲ್ತೆ ಕಂಡಾವಟ್ಟೆ ಅಂಡು ಪೇಪರ್ ತಿಕ್ಕೊಂಡು ತೂನಗ ಸೊನ್ಪತ್ತಾಜುಂಡು 4 ಕಮ್ಮಿಂಡು ಇತ್ತದ ಜೋಕ್ಲೆಗೆ ಆತ್ಮ ಪರಿವರ್ತನೆ ಇದ್ದಿದೆ ಪಂಡ ಇಲ್ಲ ಟಾರ್ಗೆಟ್ ಕೊಡ್ತದೆ ಆತ್ಮಹತ್ಯೆ ಮಲ್ಪುಗ ಬಂಡೆ ಪೊಟ್ಟುಗುವೆಲ್ದ ಮಿತ್ತುಂದು ಒಂದು ಪೇಪರ್ ಬೀಜ ಒಂದು ಲಾಯ್ಪೇರೆ ಆ ತನಕ ಒರಿಬೋದು ಬಡ್ಕ ಒಯ್ತು ಅಡಿ ಒಯ್ತು ಬಾಡ್ದು ಒಂದು ಡ್ಯಾನ್ಸ್ ಪ್ರಾಕ್ಟೀಸಾ ಗಾಳಿಪಾಟ ಬಿಡ್ಪಣ ಮಾರ ಎಂಚಿನ ಕಥೆನಿ ದಾಲಜ್ಜ ರಮೇಶ ಪ್ರವೀಣಡ ಶಶಿಡ ಪೂರ ಪಣ್ ಸೊನ್ಪತ್ತ ಆಜಿತಿಕದಿನ 4 ಕಮ್ಮಿ ಇಲ್ಲಡೆ ಪೊಂಡೆ ನನಗೆ ಕಿರ್ಪೇರು ಎನ್ನ ಜೀವನ ಇಡೆಗೆ ಮುಗಿಪ್ಪುಗ ಅಂದುಲ್ಲೆ ಜೋಸ್ತಿನಕಲ್ಡ ಪೂರ ಪಣ್ ದಾನೆ ಮಲ್ಪಣೆ ಒಂತೆ ಪೊರತು ಲಾಯ್ಪು ಬೇವಣ್ಣಗ ಕೆಪ್ಪೆಗದಿಯೇ ಒಂಜಿ ಭಾಷೆ ಕೆಟ್ಟನೆ ಇತ್ತೆ ಲಾಯ್ಪುವ ಲಾಯ್ತಿ ಪೆಟ್ಟಿಗೆ ಸೈಪ್ಪ ಸೈತ್ ಪಿರ ಪುಟ್ಟು ಬಾ ಪಿರ LKG ಹಿಡಿದು ಹೋಪಣ ಮಂಗ ನೀನನ್ನು ಪಿರ ಪತ್ತನೆಗೆ ಸೇರಿಸವನು ಬೇರೆಂದು ಇರತ್ತಣ ಪೇಪರ್ ಓವಿಯವು ಇಂಗ್ಲೀಷ್ ಮಾರಾಯ ಬದುಕಿಯ ಮಗ ಎಂಕಲ ಇನ್ನು ಇಂಗ್ಲೀಷೇ ಕೊಡ್ತೇರಿಯ ತಿದ್ದು ನೆಟ್ಟಿಂದ ನೂದೆಟ್ಟು ನಾಳೆ ಪುಣ್ಯದೆ ತೊಂಡು ನಿಕ್ಕೆ ಸೊನ್ಪತ್ತಾಜಾತ ನೆಟ್ಟೊಂಜಿ ನಾಳುಂಡು ಬರ್ತೀಯಾಯ್ಜ ಪಪ್ಪಣ ಸೈನ್ ಪಡಪಾದು ಎಲ್ಲ ಫತೋಮಲ್ಲ ಅಂಡಿ ಯಾನು ಕೊಣವೇನೆ ಮಾರಾಯ ನಿನ್ನಪ್ಪಗದ ಆದ ತೋಜ್ಪಾವ ಅಂಡಿಂಬಿ ಎನ್ನಪ್ಪ ಕೋಡೆದ ಉದಯವಾಣಿ ತೋಜ್ಪಣಲ್ಲ ಸೈನ್ ಪಾಡ್ಬೇಕು ಆರು ಓಳು ಸೈನಿಂದ ಕೇಳನೆತ್ತಂದೆ ದಾಯೆ ಸೈನಿಂದ ಈತ ನೆಟಾಗಿ ಎಂದಿಗೆ ಬದುಕೊಂಡು ಬಾಂಡ ಈ ನಾಳೆತ್ತೇನು ಫತೊಂದು ಒಳಂಡೆ ಮೊದಲೇ ಮಾರ್ಕ್ ಬೊಡ್ಚಿಂದಿ ಅನ್ನ ಬಣ್ಪುಣೆ ಹತ್ತು ಅವು ಒಂಜೇ ಮಾನದಂಡ ಹತ್ತು ಐಕ್ಕೋಸ್ಕರ ಸಂಸ್ಕಾರ ಶಿಕ್ಷಣ 7 ದಿನ ನಡೆದು ಬಕ್ಕ 9 ತಿಂಗಳು ಮುಟ್ಟ ಅಪ್ಪೆ ಆಯ್ನ ಐಕ್ಯ ಇಲ್ಲಲ್ಲ ಭಜನೆ ಬನೋಡು ಒಂದು ಮಣ್ಪುಡಿ ಇಲ್ಲಲ್ಲ ಒಂಜಿ ಶುಭ ಕಾರ್ಯ ಅನಗ ಭಜನೆ ಬನೋಡು ಒಂದು ಮಣ್ಪುಣಂಚಿನ ಉದ್ದೇಶನೇ ಅವೇ. ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಮೂಲಕ ಕೆಲವುದಕ್ಕಲೇ ಗೊತ್ತಿತ್ತು. ಇಂಗ್ಲೀಷ್ ಮೀಡಿಯಮ್ಮ ನೀವು ಕನ್ನಡ ಮೀಡಿಯಮ್ಮ? ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಗೊತ್ತುಂಟ ಎಂಥದ್ದು? MUSIC ಎಮ್ ಪಂಡ ಮೆಲೋಡಿ ಮಾಧುರ್ಯತೆ ಎಮ್ಮನ್ನು ದೆಪ್ಪುಲೆ ಮ್ಯೂಸಿಕ್ ಹಿಡ್ದು ಯು ಸಿಕ್ ಪಂಡ ಈ ರೋಗಿಂದೆ ಅರ್ಥ. ಇತ್ಯದ ಜೋಕ್ಲೇನು ಕಂಪ್ಲೀಟ್ ರೋಗ ಬತ್ತಾಯಿರೆ ಮಾನಸಿಕ ರೋಗ ಬತ್ತಾಯಿರೆ ಕಾರಣನೇ ಇತ್ಯದ ಸಂಗೀತ ಅಂದಾತ ನಿಖಲ್ಬೋದು ಆಲೋಚನೆ ಮಾಡಿ ಅಂದಾತ ಬೊಕ್ಕ ಎಲ್ಲ ಜೋಕ್ಲೇನು ದೂರದು ಪ್ರಯೋಜನ ಇಲ್ಲಿ ಮಾಡುವುದನ್ನೆಲ್ಲ ಮಾಡಿದ ಮೇಲೆ
ಈಗೇತಕ್ಕೆ ಪರಿತಾಪ, ಬೇವಿನ ಬೀಜವ ಬಿತ್ತಿದ ನಿನಗೆ ಮಾವು ದೊರಕುವುದೇ ಕಬೀರ, ಮಾವು ದೊರಕುವುದೇ. ಅದಕ್ಕೋಸ್ಕರ ನಮ್ಮ ಆಲೋಚನೆ ಮಲ್ಪಡು ಬಂದುಲೆ ಇಲ್ಲಲ್ಲ ಸಂಸ್ಕಾರ ಪಣಪುಣಂಚಿನ ಪ್ರಾರಂಭ ಅವಡು ಐಕ್ಯ ಭಜನೆ ಮಲ್ಪುಲೆ ಬಲ್ಪುಗು ಬಯ್ಯಡ ದೀಪ ಪತ್ತಾನಗ ದೇವರನ ಜೋಕ್ಲನ್ನ ಎದುರುಡು ಉಂತಾಲೆ ತುಲ ಮಗ ಯಾನ್ ಮಲ್ತದಿನ ಆಸ್ತಿನಿಕ್ಕೆ ಮುಖ್ಯ ಅತ್ತು ಯಾನ್ಲ ಶಾಶ್ವತ ಅಂದ ಪಣಿಯರ ಆಪುಜಿ ಅರೆನುಂಜಿ ಗಟ್ಟಿ ಪತೋನು ಪಣ್ಪುಣೆನ್ನ ಸಾದಿ ತೋಜ್ಪಾಯ ಅಂದ ಇಜಿಂದ ಬಂಗಣ ಹೊರ ಗೌರ್ಮೆಂಟ್ ಒಂಜಿ ಆರ್ಡರ್ ಮಲ್ತನಿಗೆ ಪೂರ ಎರ್ಮೆನೆ ಅರೆಸ್ಟ್ ಮಲ್ಪುಲೆ ಕಾಡು ಪೆತ್ತ ಬಲಿತೊಂದು ಪೆತ್ತ ಬಲಿಪುಣೆಂತೂದು ಆಣೆ ಸೊಂಡಿಲ್ ಡಿಂಚ ಮಲ್ತು ಸ್ಟಾಪ್ ಮಲ್ತು ಉಂತಲ್ಲ ಕರೆಕ್ಟ್ ಪೇಪರ್ ತೂತೆ ಎಮ್ಮೆಯನ್ನು ಅರೆಸ್ಟ್ ಮಾಡಿಂದುಂಡು ಈ ಪೆತ್ತ ಆತ ದಾಯ ಬಲಿಪುಣಿ ಆತನಗ ಪೆತ್ತ ಬಂಡಿಗೆ ಗೊತ್ತಿಜ ಅಂದೆ ಬಲಿಪುಣಿ ಅತ್ತೇನು ಎಂಕು ಗೊತ್ತು ನೀನು ಪೆತ್ತ ಅಂದು ಸುರುಕೆ ನನ್ನ ಅರೆಸ್ಟ್ ಮಲ್ಪುವೇರಿ ಅರೆಸ್ಟ್ ಮಲ್ತದೆ ಅನ್ನ ಪೆತ್ತನ ಎರ್ಮೆನ ಅಂದು ನಾಡ್ದು ಬತ್ತೇರ ರಡ್ಡು ಸಮಿತಿ ರಚನೆ ಅಲ್ಪುವೇರಿ ಆ ಸಮಿತಿದಾಗ ಲಾಜಿ ತಿಂಗೊಳ್ದು ಕೊರ ಬತ್ತು ಫೋಟೋ ತೆಪ್ಪುವೇರಿ ಹಿಂದಿನಿಂದ ನೋಡುವಾಗ ಎಮ್ಮೆ ಆಗಿ ಕಾಣುತ್ತಿದ್ದು ಮುಂದಿನ ಸೈಡಿನ ನೋಡಲು 6 ತಿಂಗಳು ಅವಕಾಶ ಬೇಕು ಎಂದು 2 ವರ್ಷದ ರಿಪೋರ್ಟ್ ಕೊರ್ಪೇರು ರಿಪೋರ್ಟ್ ಕೊರ ಮಣದನಿ ಗೌರ್ಮೆಂಟ್ ಬೂರು ಹೊಸ ಮುಖ್ಯಮಂತ್ರಿ ಬತ್ತಿ ಬೆಟ್ಟಿಗೆ ಈ ರಿಪೋರ್ಟ್ ಕೊಂಡು ತೋಜ್ಪನ ಗವಣ್ಪೇರ ಇಲ್ಲಿ ಒಯ್ತು ದಕ್ಕಲ ಏನು ಬೇತೇನೆ ಸಮಿತಿ ಮಲ್ಪೆ ಆ ಬೇತೇನೆ ಸಮಿತಿ ಯಾರು ಮಲ್ತೇರೆ ಅಕ್ಲು ಪೀರ 2 ವರ್ಷದ ಎತ್ತಿ ಈ 4 ವರ್ಷ ಉಳಾಯಿ ಕುರಿಪು ನೆಡ್ದು ಇತ್ತೆ ಬಲಿಪುನ ಎಡ್ಡೆ ಅತ್ತ ಪಣ್ಣಗ ಪೆತ್ತಾಡ್ದು ಫಾಸ್ಟ್ ಆಣೆ ಬಲಿತೊಂದು ದಯ ಮಲ್ತದು ನಮ್ಮ ಜೋಕ್ಲೆ ಗುಂಡತ್ತ ಆಲೋಚನೆ ಮಲ್ಪಲೆ ಬಂದುಲೆ ನಮ್ಮ ಈತ ತೆರೆಯೋ ನೋಡು ಭವಿಷ್ಯದ ಬಗ್ಗೆ ಲೆಕ್ಕೊಡ್ದು ಜಾಸ್ತಿ ಆಲೋಚನೆ ಮಲ್ತದು ಇನೀತನ ದಿನ ನಮ್ಮ ಹಾಳು ಮಲ್ತೊಂದಿಲ್ಲ ಐಕಾ ಸ್ಟ್ಯಾಂಪದ ಉದಾಹರಣೆ ಕೊರ್ನೆ ಪುದರ್ ಬರಡುಂದಾಂಡ ಪುದರ್ ಬೋಡುಂದಾಂಡ ಮೊರಣಿ ಕಾರ್ತಿಕ್ ಪಣ್ಪುಣಂಚಿನ ಹುಡುಗಿ ಒಂಜಿ ಕೊರಗಜ್ಜನ ಪದ್ಯ ಪಂಡದಿನಿ ಎತ್ತು ಫೇಮಸ್ ಆದ ಪೋಯಿ ಆಲೋಚನೆ ಮಲ್ಪಲಿ ಆಡಾಯ್ತು ನಂಚಿನ ಪ್ರತಿಭೆ ಯಾನಿನಿ ನಿಖಲ್ನ ಎದುರುಡು ಉಂತದೆ ಅರುಡನ್ನೇ ಭಯಂಕರ ಪುಗಾರ್ದೇರು ಇನ್ನು ಅಲ್ಪಾಡ್ದು ಬತ್ತದೇರು ಎನ್ನ ಕಾರ್ಯಕ್ರಮ ತುಯರೆ ಮುಲ್ಪಾಡ್ದು ಬತ್ತದೇರು ದೂರಡ್ದು ಬತ್ತದೇರು ಪೂರ ಕುಳ್ಳೊಂದುಲ್ಲಾರ ಎನ್ನ ಕತೆ ಪಣ್ಪೆ ಬಂದುಲೆ ಎಂಕ್ 10ನೇ ಕ್ಲಾಸ್ಡು ಪ್ರಿಪರೇಟರಿ ಪರೀಕ್ಷೆಡು ಗಣಿತಡು 4 ಮಾರ್ಕ್ ಮಾತಾ ಮಾಸ್ಟ್ನಕ್ಲು ಪೂರ ಸೇರಿದೆ ಎಂಡ ಪ್ರಾರ್ಥನೆ ಅಲ್ತೊಂಡಿರ ಅಣ್ಣ ಈ ಒಡುಲ್ಲ ಗಡಿದೆತ್ತ ಪ್ರತಿ ವರ್ಷ 100% ಬರ್ಪುಂಡು ಈ ಒಡುಲ್ಲ ಗಡಿದೆತ್ತ ದಾಯ್ತಾಣಲ್ಲ ಈ ಮಲ್ಪೊಡಾತಿ ಎಂಕ ಗಣಿತ ಪಂಡ ದುಂಬುಡ್ದೆ ಆ ಪೂಜೆ ತಾಯ ಪಂಡ ಐಟು ಪಣ್ಪುಣ್ಯ ಕಂಡು ಹಿಡಿ ಎಂಕ ಬೋಡಾಂಡತ್ತ ಕಂಡು ಹಿಡಿಯುವುದು ಬೋಡ್ಚಿಂಡ ದಾಯೇ ಕಂಡು ಹಿಡಿಯುವುದಪ್ಪ ದೇವೆ ಎಂಕ ಪೇಂಟೆಗೆ ಬೋದು ಮರ್ದದೆ ತೊಂದ್ರೆ ಆಯ್ತಾನೆ ಮೆಡಿಕಲ್ ಕಂಡು ಹಿಡಿ ಮಾಡೋದು ಪ್ಯಾಂಟ್ಸಿ ಕಂಡು ಹಿಡಿದ್ರು ಎಂಕ ಅಗತ್ಯ ಉಂಡ ಒಂದು ಬಸ್ಸು ಮಂಗಳೂರಿಂದ ಬೆಂಗಳೂರಿಗೆ ಹೋಗ್ಲಿಕ್ಕೆ 7 ಗಂಟೆ ಬೇಕಾದರೆ ಬೆಂಗಳೂರಿಂದ ಬೊಂಬಾಯಿಗೆ ಹೋಗ್ಲಿಕ್ಕೆ ಎಷ್ಟು ಗಂಟೆ ಬೇಕು ಕಂಡು ಹಿಡಿ ಕಂಡಲ ಘಾಟಿಡು ಪಂಚರ ಹಣದಾನೆ ಅಲ್ಲಿ ಪೊಡಂದ ಟೀಚ್ ಎಂಕ ಅದು ಗಣಿತ ಭಯಂಕರ ಗಣಿತ ಎಂಕ ಮಾತ್ರ ಆ ಪೂಜಾತೆ ಅತ್ತಂದೆ ಗಣಿತ ಭಯಂಕರ ವಿಷಯ ಆಂಡ ಇನಿ ಏನ ನಿಖಲ್ ಈತರ ಯಾನು ಬಕ ಓದುದು ಪಬ್ಲಿಕ್ ಪರೀಕ್ಷೆ ಒಂಜಿ 25 ಎತ್ತೆ ಮಣ್ಕ ವಾ ಪುಣ್ಯಾತ್ಮ ಏನನ್ನು ಪಾಸ್ ಮಾಡ್ತಾರ ದೇವರೇ ಗೊರಿಯಾಗುತ್ತ ಇನಿ ಏನನ್ನು ಇಡಲ್ ಎತ್ತದು ನಿಖಲ್ ಪಾತೆರ ಕೇಳೊಂದುಲ್ಲಾರಂದಾಂಡ ಬಂದುಲೆ ಎನ್ನ ಹಾಬಿ ಕಾರಣ ಎನ್ನ ಹವ್ಯಾಸ ಕಾರಣ ಐಕ್ಕ ನಿಖಲ್ನ ಜೋಕ್ಲೆ ಗುಂಜಿ ಎಡ್ಡೆ ಹವ್ಯಾಸ ಕಲ್ಪಾದ ಕೊರ್ಲಿ ಐಕ್ಕ ನಮ್ಮ ಇಲ್ಲಲ್ಲ ಪರಸ್ಪರ ಹೊಂದಾಣಿಕೆ ಬೋಡುವಣ ಸ್ಟ್ಯಾಂಪ್ ಕಲೆಕ್ಷನ್ ಆಯಿರಬಲ್ಲಿ ನಮ್ಮ ಇಲ್ಲ ನೆಮ್ಮದಿಡು ಬೋಡುಂದಾಂಡ ಸ್ಟ್ಯಾಂಪ್ ಕಲೆಕ್ಷನ್ ಆಯಿರಬಲ್ಲಿ ಅಪ್ಪಗ ಪಗ ಪಾತೆರ್ದು ಕ್ಲಿಯರ್ ಮಲ್ತೋ ನೋಡು ವಿಷಯನ ಆತಾನಗ ಇಲ್ಲಲು ಜೋಕುಲು ತೂದು ಕಲ್ಪುವ ಇಂದುದಾಲಜ್ಜಿ ಇನ್ನಿತ ಕಾಲ ಓಡೆ ಮುಟ್ಟ ಪೋತುನು ಬಂಡ ಒಂಜಿ 10-40 ವರ್ಷಕ್ಕೆ ದುಂಬು ಎರಡ ಪೋದು ಇಲ್ಲಕ್ಕೆ ಏನ್ಲೆಗೆ ಮಗೆ ಓಡೆ ಪೋತೆ ಕರೆಕ್ಟ್ ಪಣಂತೆ ರಿಂಚಿನಾಡೆ ಪೋತೆ ಈತು ಬರ್ತಕ್ಕೆ ಬರ್ಪೆ ಆತು ಬರ್ತು ಮಗೆಲ್ಲ ಬರೋಂತೆ ಇತ್ತೆ ಬೋದಿಗೇನ್ಲೆಗೆ ಮಗೆ ಓಡೆ ಪೋತೆ ಪೋತೆ ಆತೆ
ಮಗಳು ಒಡೆ ಪೋತಾಳು ಬರ್ಪಾಳು ಗ್ಯಾರಂಟಿ ಎಂಗ್ಳು ಪಣಂತ ಮೊಬೈಲ್ ಉಪಯೋಗ ಮಲ್ಪೊಡ್ಚಿ ಮೊಬೈಲ್ ಕೊರಡ್ಚಿ ಜೋಕಲ್ನಾಗ ಇಟ್ಟಿಂದು ನಣ ಮಣ್ಣು ಪುಜಿದಾಯಿ ಸಾಲೆನೇ ಬತ್ತು ಮೊಬೈಲ್ ಕುಳ್ಳು ನೆಡ್ದೋಕ ನಮ್ಮದಾಯ್ತು ಅನ್ತಾರೆ ಅಂಟ ಡಾಕ್ಟರ್ನಕ್ಲು ಪಣೊಂದುಲ್ಲೇರು ಅಂಚಿಡ್ದು ಮಾನಸಿಕವಾದಲ ಕಣ್ಣುಗಳ ಭಾರಿ ಪೆಟ್ಟುಂಡು ಜೋಕ್ಲೆಗಿಂದು ಐಕೋಸ್ಕರ ಬಂದುಲೆ ನಮ್ಮ ಇನ್ನು ದಾನೆ ಮಲ್ತದ ಬಂಡ ಬಂಗ ಬತ್ತನ ಮಾತ್ರ ನಮ್ಮ ಇಲ್ಲಾಲು ನಮ್ಮ ದೇವರನ್ನ ನೆಂಪು ಮಲ್ಪುಣ ಬಿಡ್ದು ದಿನಾಲ ಬೊಲ್ಪುಗು ಬಯ್ಯಾಡೋರ ದೇವರನ್ನ ನೆಂಪು ಮಲ್ಪುಗ ಬೊಕ ನಮ್ಮ ಕರ್ತವ್ಯಗ ಪೋಯಿ ಇಜಿಂದ ಭಾರಿ ಸಮಸ್ಯೆ ಒಂಜಿ ಇಂಚನೆ ಒಂಜಿ ಇಲ್ಲೋ ಕೆಲ್ದ ಡಿನ್ನರ್ ಇತ್ತಂಡು ಡಿನ್ನರ್ ದಡೆ ಅಪ್ಪೆ ಅಮ್ಮೆ ಮೂಜಿ ವರ್ಷದ ಆಣ್ ಬಾಲೆ ಎಲ್ಲೇ ಬಾಲೆ ಓ ಮೇನಂಚಿನ ಬಾಲೆ ನಿನ್ನಂಚಿನ ಏನಿ ಬಾಲೆನ್ಲೆ ತಂದು ಪೋತೇರು ಅಪ್ಪೆ ಎರಡನ ಪಾತೆರೊಂದುಲ್ಲೇರು ಇಂಚ ಅಂಚ ಅಂಚ ಅಮ್ಮೇರು ಎರಡನ ಪಾತೆರೊಂದುಲ್ಲೇರು ಈ ಮಗೆ ಅರ್ಧ ಗಂಟೆಗೆ ನೆಡ್ದೊಕ ಬಲ್ತೋಂದು ಬತ್ತದ ಅಪ್ಪನ ಬೆರಿ ಕೊಂಚಿ ಡಿಬ್ಬದಿ ಬದೇವರೆ ಈ ಕರ್ಮೋಗಿ ನಿನ್ನಲ್ಲೇ ತಂದು ಪೂಜಿ ಬಾಸೆಗೆಟ್ನೆ ನಿನ್ನ ನಾಣಿಯೇ ಬೊಳ್ಳೋಗು ಬಿಡ್ತು ನೆಂಕು ಸಮಸ್ಯೆ ಲಜ್ಜ ಅಂತ ಕೆಲವು ಸರ್ತಿ ನಮ್ಮ ಜೋಗ್ಲೆ ನೆರ್ಪಾಟಿಗೆದುಲ್ಲ ಪಗಲಿಯರ ಸನ್ನಿಯ ನಿಕ್ಕು ಪೆತ್ತದೊಂಕುದು ನಂಬೆ ಬಾಸೆ ಕೆಟ್ಟನೆ ಹೆಂಚಿ ನಂಬೆ ಅಮ್ಮ ಹೆಂಚಿ ನಂಬೆ ಪಡ್ಕ್ಯಾರಪ್ಪ ನೋಡಿ ಅಪ್ಪೆಗೂ ಓಲಿಜ್ಜ ಅಂದ ಅವಮಾನ ಇತ್ತು ಜನತೆ ಎದುರುಡು ಪಡ್ಕೆ ಬರ್ಬೋದು ಒಂಜಿ ವೇಳೆ ಬತ್ತುಂಡಲ್ಲ ಅಮ್ಮ ಎಂಕ ಗುಟ್ಟು ಪಣಿಯರಂಡು ಪಂಡ ಯಾನೇನ ಲಂಚಿ ಲೆತ್ತೊಂದು ಓಪು ಜಂಬೆ ಲೆತ್ತೊಂದು ಪೋಯಿ ನಾವಳೆ ಒಂಜಿ ಚೊಳ್ಳ ಮೈತ್ತು ಬರ್ರ ಪುಜಂಜಿ ನನ್ನ ಬಿನಿ ಬಾಸೆ ಕೆಟ್ಟನಾಯ ಪಡಕೆ ಬತ್ತನಂದಾಂಡ ಗುಟ್ಟುಂದೇವ ನೋಡೋಂಡೇರ ಅಮ್ಮ ಅಮ್ಮ ಒಂಡೇರು ಆಣಿದ ಮುಗಿಂಡು ಡಿನ್ನರ್ ಮುಗಿಂಡು ಇಲ್ಲಡೆ ಬತ್ತದು 3 ಗಂಟೆ ಆತಂದು ಇಲ್ಲಡೆ ಎತ್ತನಾಗನೇ ಬಾಲೆ ಗ್ರಾಚಾರೋಗ ಅಮ್ಮೇರ ನೋಟು ಜೆತ್ತುಂಡು ಅಮ್ಮೇರೆಗೆಂದು ಸಂಗತಿ ಗೊತ್ತಿಚ್ಚಿ ಬಾಲೆದ ಪುಲ್ಯ ಗಂಟೆ 3:45 ಅಮ್ಮೇರನ ಲೆಕ್ಕ ಅದು ಬಣ್ಪೆ ಅಪ್ಪ ಎಂಕ ಗುಟ್ಟು ನೋಡು ಗೆಬ್ಬುಗುಲ್ಲವೆ ಬಾಸೆಗೆಟ್ನೆ ಇಂದು ಪೊರ್ತು ನಿನ್ನ ಗುಟ್ಟು ದತ್ತ ಬಣ್ಣಗಣಿ ಅಯ್ಯ ಡಿನ್ನರ್ದವಳು ತೂಣಾಗ 1 ಲೀಟರ್ ಪೆಪ್ಸಿ ಬರ್ತಿ ಆಯ್ನಾತ್ ಕಾರ್ ಕೈತಲ್ದಿ ತುಯಿ ಬೋಲ್ಪು ಅಲ್ಪೆ ರಾಪುಣ ತಡೆ ಪೂಜಿ ಅಪ್ಪ ಎಂಕಿತ್ತೇನೆ ಗುಟ್ಟು ನೋಡುವಂಡಿ ಬೊಡ್ಚಿ ಬಂಗಾರು ಎಲ್ಲಕ್ಕೆ ಏನು ಬೇ ಮಗ ಯಾನ ಅಪ್ಪಗ ಪಾಣು ಅಂಡ್ ಬೆಗಾಂಡು ಕುರ್ಲಾನ್ ಬೆಡ್ 15,000 ಇಂದು ಉಣ್ಗೋಡಾಂಡ ರಾಜಸ್ಥಾನಕ್ಕೆ ಕೊಂಡು ಓಡಾತಿದೆ ಬೇರೆ ದಾಯ್ತಾ ಅನ್ಬಿಡಿಂದು ಪಣ್ಪುಣನೆ ಎಡ್ಡೆ ಬಂಡೆ ಅಪ್ಪ ಎಂಕಿ ಈತೇನೆ ಮಾನೋಡು ಬಂಡೆ ಆ ತಾನಗ ಅಮ್ಮೇರು ಪಂಡೇರು ಹಂಚಲ ಪಣ್ಪಂಡ ಬಾಸೆ ಕೆಟ್ಟನಾಯ ಮೆಲ್ಲಕ್ಕೆ ಬಿಟ್ಟು ಪಣ್ಲ ಬೇ 1 ಲೀಟರ್ ಗುಟ್ಟುನು ಕೆಬಿಟ್ಟು ಪಂಡಿ ಮಣದಾನಿ ಅಮ್ಮೆ ಚೆಂಬು ಅತ್ತೊಂದು ಕೆಬಿತ್ತಡಾಡ್ರನಾಗಾಯ್ತಲ್ಲ ಉಳ್ಳೇ ಮುಕ್ಕಾಲು ವಾಸಿ ಹೋಗಿದ್ದೆ ಡಾಕ್ಟ್ರೇ ಆದರೂ ತಲೆ ಅಲಗಾಡಿಸುವಾಗ ಕುಳ್ಳುಕೆ ಹೇಳೋದು ನಿಲ್ಲುವುದಿಲ್ಲ ಯಾಕೆ ಇಲ್ಲಲ್ಲ ಹೊಂದಾಣಿಕೆ ಇಜ್ಜಿ ಅಪ್ಪೆಗೂ ಅಮ್ಮೆಗೂ ಗೊತ್ತಿಜ್ಜಿ ಅಂದನ ವಿಷಯ ಒರಿಯ ಗೊತ್ತಿತ್ತನ ವಿಷಯ ಬೊಕ್ಕೊರಿಯ ಗೊತ್ತಿಜ್ಜಿಂದ ಅಂಡ ಒಂದು ಸಮಸ್ಯೆ ಐಕ್ಕೋಸ್ಕರ ನಮ್ಮ ಒಂಜಿ ಬೇಲೆ ಮಲ್ಪೋಡು ಬಂದಿಲ್ಲ ಇಲ್ಲಲ್ಲ ನೆಮ್ಮದಿ ಬೋಡುಂದಾಂಡ ಒಂಜೇ ಬೇಲೆ ಪ್ರಾಮುಖ್ಯವಾಯಿನಂಚಿನ ಬೇಲೆ ಬೊಲ್ಪುಗು ಬಯ್ಯಾಡೊಂಜಿ ದೇವರನ ದೀಪ ಬೊತ್ತಾದ ಆರಾಧನೆ ಒಂಜಿ ರಡ್ನೆದ ಕೆಲವಿಲ್ಲಲಾಪುಣಂಚಿನ ಸಮಸ್ಯೆ ನಮ್ಮ ಜೋಕ್ಲೆಗಿನಿ ಮಾನಸಿಕವಾಯಿನಂಚಿನ ಸಮಸ್ಯೆ 25 ವರ್ಷದ ಮಾಸ್ಟರ್ ಕೆಲಸದ ಅನುಭವ ಬಣ್ಣೊಂದುಲ್ಲ ನಮ್ಮ ಜೋಕ್ಲೆನ ಒಲಿಸಾವಣಿ ಅಪ್ಪೆದಾನೆ ಮಲ್ಪುಣೆ ಕೆಲವು ಇಲ್ಲಲು ಜೋಕ್ಲೆನ ಒಲಿಸಾವಡೊಂದು ಅಮ್ಮೆರನ್ನ ನೆರ್ಪುಣೆ ಅಮ್ಮೆರದಾನೆ ಮಲ್ಪುಣೆ ಕೆಲವಿಲ್ಲಲು ಜೋಕ್ಲೆನ ಒಲಿಸಾವಡೊಂದು ಅಪ್ಪೆನ್ ನೆರ್ಪುಣೆ ದಯ ಮಲ್ತದ ಈ ಬೇಲೆ ನಮ್ಮ ಮಲ್ತ ಅಂದಾಂಡ ಜೋಕ್ಲೆಗೆ ನಮ್ಮ ಬಗ್ಗೆ ಎತ್ತಿನ ಗೌರವ ಖಂಡಿತ ಬಹು ಒಂದು ಯಾನ್ ಪಣ್ಣೆತ್ತು ಮಾಸ್ಟರ್ ಹಿರಣ್ಯ ಇರು ಪಣ್ತೀರ ಇಲ್ಲ ಜೋಕ್ಲಿನ ಒಲಿಸಾವರ ಬಡ ಕೆಲವಿಲ್ಲ ಉಂಡಪ್ಪ ಅವು ಕಮ್ಮಿ ಮಾರ್ಕ್ ತಿಕ್ಕಿನ ಪೇಪರ್ ಜೋಕ್ಲು ಕೂಡ ತೋಯ್ಪಾಯಿರ್ದ ಕೆಲವು ಅಪ್ಪೆಲ್ಲ ಪಣ್ಪುಣೆ ಇರ್ನ ಮಗನ ವಸ್ತೆ ತುಳ್ಳಿ ಕಮ್ಮಿ ಮಾರ್ಕ್ ಎತ್ತಂಡ 6 ಮಗಿ 100ಗೆ 100 ಇತ್ತನ ಎಣ್ಣ ಮಗನ ಮಾರ್ಕದ ತರ ಕಮ್ಮಿ ತಿಕ್ಕೊಂಡ 6 ಮಗಿ ಹೆಚ್ಚ ತಿಕ್ಕೊಂಡ ಎಣ್ಣ ಮಗೆ ಇಂಚ ಪುರ ಪಣ್ಯರ ಬಲ್ಲಿ ನಮ್ಮ ಜೋಕ್ಲನ್ನ ಎದುರು ಉಂಡತ್ತ ಒಲಿಸಾವಣ್ಯರ ಬೋಡ ಅದು ಪರಸ್ಪರ ದೂರವನ್ನು ಹಿಡ್ದವರೆ ಇನ್ನು ಸಮಸ್ಯೆ ಏನು ಬಂದರು ಐಕ್ಕೋಸ್ಕರ ಅವು ಇಲ್ಲಲ್ಲ ಹೊಂದಾಣಿಕೆ ಐಕೆ ಕಂಪ್ಯಾರಿಸನ್ ಕಾಂಪಿಟೇಷನ್ ಬಿಡ್ಲೆ ಇಂಚನೆ ಎದುರೆದುರು ಇಲ್ಲಿತ್ತಂದ್ರೆ ಇನ್ನು ಮುಲ್ಪಾಡದ ನಿಕ್ಕಲು 11 ಬೋನಾಗ ಇಲ್ಲದ ಪೂರ ಭಾರಿ ಶೋಕಡ ಅಂದೇನು ಪೂರ ಮನಸ್ಸಿಡ್ದಿ ಒಣ್ಲೆ ಆಂಡ ಮೂಲಾಯನಂಚಿನ ಕಾರ್ಯಕ್ರಮದ ತುಣುಕುಂಡ್ಲ 11 ಬೋಲೆ
ಅವು ಸಕ್ಸಸ್ ಆಪುಂಡ ತನಗ ಇಜಿನ ಎದುರು ಅಡ್ಡಿ ಇಲ್ಲಿತ್ತನಿಗೆ ಆಪೆದಲ್ಲೆಲ್ಲ ಕಂಡನಿ ಬಡಿದಿ ಈಪೆದಲ್ಲೆಲ್ಲ ಕಂಡನಿ ಬಡಿದಿ ಆಪೆದಲ್ಲೆಲ್ದ ಬಡಿದಿ ಬಂಡಲ್ಗೆ ಕಂಡನೆಡ ಇಂಚವಲೆ ಎಲ್ಲ ಬಲ್ಪು ಎನ್ಮ ಗಂಟೆಗೆ ರೆಡಿ ಆವಡು ಹೆಂಗೊಂಜಿ ವಿಷಯ ಪಾತ್ರ ಅಯ್ನ ಇತ್ತೇನೆ ಪಣ್ಣು ಮಾರ ಇದ್ದಿ ಎತ್ತತ್ತು ಎಲ್ಲ ಬಲ್ಪಗೆ ಎನ್ಮ ಗಂಟೆಗೆ ಕಂಡನಿ ಬೇಗ ಗಡ್ಡ ಪುರದ ಎತ್ತದು ಎನ್ಮ ಗಂಟೆಗೆ ರೆಡಿ ಆಯ್ ಸುಶೀಲಾ ಎನ್ಮ ಗಂಟೆ ಅಂಡೆ ಇಂಚಿನ ಕೋಡೆ ಪಣ್ಣತ್ತ ಬಲೆ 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 ಎಂದು ಕಿಟಕಿದಾಗ ಆಯ್ತಡಲಿದ್ದೊಂದು போய் ಆಪೆದ ಇಲ್ಲೇ ತೋಡಿ ಇರುತ್ತೆ ಅಂಚಿಂಚಿ ತುಯರ್ಂಡ ಕುಟ್ಟಿ ಬಾಡ್ವೆ ತುಲಿ ಆಪೆದಿಲ್ಲೆಲ್ಲ ಕಂಡನಿ ಪಿದಾಡದು ಬತ್ತೆ ಅಂದ ಬೆಲ್ಟ್ ಸರಿ ಮಲ್ ತಂದುಲ್ಲೆ ಅಂದ ಶೂ ಪಾಡಿ ಅಂದ ಶೂತ್ತ ಬಲ್ಲು ಕಟ್ಟಿ ಅಂದ ಮೆಲ್ಲ ಕಾರದ ಕೀದೆತ್ತೆ ಅಂದ ಕೀ ಬೀಜ ಒಂದು ಕಾರದ ಪೋರ್ಚಿಗೆ போய் ಅಂದ ಪಿರ ಹೊಡೆದು ಬಡಿದಿ ಬತ್ತಲ್ಲವೇ ಸೂಟ್ ಕೇಸ್ ಪತ್ತೊಂದಂದ ಬಡಿದಿ ನಡತ್ತೊಂದು ಕಾರದಾಡೆ ಪೋಯಲಂದ ಕಂಡನಿ ಡೋರ್ ಓಪನ್ ಮಲ್ತೆ ಅಂದ ಕಂಡನಿ ಕುಲ್ಲಿ ಅಂದ ಬಡಿದಿ ಸೂಟ್ ಕೇಸ್ ಕೊರಿಯಲ್ಲ ತೂಲೆಗೆ ಅಂದ ಕಂಡನಿ ಬಡಿದಿನ ಸೂಟ್ ಕೈನು ಪತ್ತೊಂಡೇ ಪೊರ್ಲುಡೊಂಜಿ ಕಿಸ್ ಕೊರ್ದು ಬಾಯ್ ಮಲ್ತೊಂದು ಆಫೀಸ್ಗೆ ಪೋಯೆ ಅಂದ ಇರೆಗಿಂಚ ಮಲ್ಪೆರ ಸನ್ಯ ಆತನಗ ಕಂಡನಿ ಪಂಡೆಗೆ ಎಂಕ್ಲ ಅಂಚ ಮಲ್ಪೊಡೊಂದು ಆಸೆ ಉಂಡು ಮಾರೈತಿ ಆಳು ಬುಡ್ಪು ಜಾಳತ್ತ ಇಂಬ್ಯಾಗ ಇಂಬ್ಯಾನ ಬೊಡೆದಿ ಕೊರಡೊಂದು ಅಂಚದು ನಮ್ಮ ಏಪಲ ಬಂದುಲೆ ಆಲೋಚನೆ ಕಂಪ್ಯಾರಿಸನ್ ಮಲ್ಪನೆ ಬಡಿಚಿ ನಂಗೆ ಏತು ಉಂಡು ಇನಿ ಮಲ್ಲ ಸಮಸ್ಯೆ ಆಯ್ನ ಸಂಸಾರಡು ವಿಭಜನೆ ಯಾರ ಕಾರಣನೇ ಕಂಪ್ಯಾರಿಸನ್ ಐಕೆ ಇಲ್ಲಲ್ಲ ಎಡ್ಡೆ ರೀತಿದ ವೈಬ್ರೇಷನ್ ಇಪ್ಪೊಡುಂದಾಂಡ ಪ್ರತಿ ಇಲ್ಲಲ್ಲಿ ಭಜನೆ ಆವಡು ಪ್ರತಿ ಇಲ್ಲಲ್ಲ ಸಂಸ್ಕಾರ ಬರಡು ಪ್ರತಿ ಇಲ್ಲಲ್ಲ ಆವಡುಂದಾಂಡ ಯಾವ ಮನೆಯಲ್ಲಿ ಭಜನೆ ಇದು ಕುಣಿತ ಭಜನೆ ತುಯಾರ ನಮ್ಮ ನಿಜವಾದ ಕುಣಿತ ಭಜನೆದ ಅರ್ಥ ಇಂಚಿನ ಪಾಪ ಜೋಕ್ಲೆ ಗೊತ್ತಿಚ್ಚಿ ಯಾಕಲ್ಲಿ ನಲ್ತೇರು ಬಾರಿ ಸೋಕಡಿ ನಿಜವಾದ ಭಜನೆ ನಲಿಪೋಡಾಯನೆ ಏಪ ಅಂದು ಪಂಡ ಭಕ್ತಿದ ಪರಾಕಾಷ್ಠತೆ ಬನ್ನಾಗ ನಲಿಪೋಡಾಯನೆ ಎಂದು ಲೆಕ್ಕ ಇತ್ತೆ ಜೋಕ್ಲು ಮಲ್ತೊಂದುಲ್ಲ ಇಪ್ಪಡ ತಾಣಲ ಇಪ್ಪಡ ಮಲಗಿ ಪರಮಾದರದಿ ಪಾಡಲು ನಿಗ್ಲಿ ಜೆತ್ತದ ಭಜನೆ ಮಲ್ತಾರಂದಾಂಡ ಕುಳಿತು ಕೇಳುವ ಕುಲ್ಲುದು ಯಾನು ಕೇಣ್ಬೆ ಕುಳಿತು ಪಾಡಲು ನಿಲುವ ಕುಲ್ಲುದು ಭಜನೆ ಮಲ್ತಾರಂದಾಂಡ ಲಕ್ಕುದುಂತು ಬೇ ನಿಂತರೆ ನಲಿವ ಲಕ್ಕದುಂತು ಭಜನೆ ಮಲ್ತಾರಂದಾಂಡ ನಲಿಪೆ ನಲಿದರೆ ನಲಿತೊಂದು ಭಜನೆ ಮಲ್ತಾರಂದಾಂಡ ಒಲಿವೇನಾ ನಿಮಗೆಂಬ ಐಕ್ಕೊಂತೆ ಭಜನೆಗೆ ನಲಿಪಾಯರ ಕಲ್ಪಾಗ ಜೋಕ್ಲೆಗಿ ಎಡ್ಡೆ ಪುಣಗ ಎಡ್ಡೆ ಸಂಗೀತಕ್ಕೆ ಏನ್ಗ ಎಡ್ಡೆ ಧಾರಾವಾಯಿತೂಕ ಹೆಜ್ಜಿಂದಾಂಡ ತೂಪುಣಿ ಬೊಡ್ಚಿ ಇಂದು ಆರಜ್ಜಪ್ಪ ಅರ್ಜೆಂಟ್ ವಾರ್ತೆ ಅಣಗ ಮೀದು ಬರ್ಪುಣಿ ಅಡ್ವರ್ಟೈಸ್ ಅಣಗ ತಾರೆಟ್ಟೆ ನೀರು ದರ ಜತ್ತೊಂದಿಪ್ಪುಂಡು ಸಾಬೂನು ಪೂರ ನೆಟ್ಟೆಕ್ಕೆ ಬಿಟ್ಟೆ ಪೂರ ಬಾಕಿ ಅಲ್ಪಾಡ್ದೆ ಕೀಣ್ಣಿ ಸೈತಾಳಂಬೆ ಸೈತಾಳಯ ಪಾಪಾತಾ ನಮ್ಮ ಇಲ್ಲಲ್ಲ ಸಮಸ್ಯೆ ಇಜ್ಜಾಂದನೆಕ್ಕ ಬಿಗ್ ಬಾಸುಡು ಲಡಾಯಿ ಮಲ್ಪುಣಿ ತೂಪುಂಡು ಇದು ಪೂರ ಜೋಕುಲು ತೂದು ಕಲ್ಪುವ ಐಕ್ಯ ಭಜನೆ ಬೋರ್ಡು ಇಲ್ಲ ಯಾವ ಮನೆಯಲ್ಲಿ ಭಜನೆ ಆಗ್ತದೆ ಆ ಮನೆ ವಿಭಜನೆ ಆಗುವುದಿಲ್ಲ ಐಕೊಂಜಿ ಸಂಗೀತ ವಾದ್ಯ ಇಂದು ಒಂಜಿ ಸಂಗೀತ ವಾದ್ಯ ಬಂದುಲೆ ಇಂದು ಭಜನೆ ಮಲ್ಪಣಗ ಉಪಯೋಗ ಮಲ್ಪಣಂಚಿನ ಸಂಗೀತ ವಾದ್ಯ ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕು ಆ ಮನೆಯಲ್ಲಿ ಒಂದು ತಾಳಬೇಕು ಅಂಡಿ ಐಕೆ ಇಲ್ಲಲ್ಲ ದಯಮಲ್ತ ಭಜನೆ ಮುಳು ಉಚಿತವಾದುಂಡಿಗೆ ಭಜನೆ ಬೊಕ ನಂಗೆ ಉಚಿತ ಅನ್ನಗ ಉಂಡತ್ತ ಆಯ್ತ ಬಗ್ಗೆ ಸಾರ ಜಾಸ್ತಿ ಅವು ಏಪಲ್ಲ ಅಂಚನೆ ಹಳ್ಳಿದ ಇವರಿ ಪೇಂಟೆಗೆ ಬೋಣಗ ಪಂಡಿಗೆ ಬೋಣಗಂದ ಈ ಹಳ್ಳಿದ ಎಂದು ಗೊತ್ತಾಣ ನೀನು ಮಂಗೆ ಅಲ್ಪೇರು ಮರ ಆ ಪನ್ನೆಡ್ದು ಅರ್ಧೋಗಿಗೆ ನೋಡು ಬೇ ಕರೆಕ್ಟ್ ನೆಂಪುದಿ ಒಂದು ಜವಳದ ಅಂಗಡಿಗೆ போய் ಅಂಗಿಗೆ ಎತ್ತಿಗೆಂಡಿ ಐನೂದು ಬಂಡಿ ಎಂಬಿ ಬೇಗ ನೆಂಪಾಂಡು ಮಂಗೆ ಅಲ್ಪೇರು ಸರಿ ಅರ್ಧೋಗಿಗೆ ನೋಡು 250 ರೂಪಾಯಿ ಎಂಡಿ ಆ ವಣ್ಣ 250 ರೂಪಾಯಿ ಅವಾಗ 125 ಆಯ್ತು ಅರ್ಧ ಆವು ಮಾರ 125 ಅಂಡ 125 ದೇತೋಣ್ಲೆ ಬಣ್ಣಾಗ ಬಿ 125 ರೂಪಾಯಿಗೆ ಕಟ್ಟನಾಗ 125 ಕೊರ್ಪಾರ ಅವಾಗ 27 ರೂಪಾಯಿ ಕೊರ್ಲಿ ಆಯ್ತು ಅರ್ಧ ಕಾಸೇ ಬೊಡ್ಚಿ ಧರ್ಮಕ್ಕೆ ಬತ್ತೊಂದು ಒಳ ಅಂಡಿ ಧರ್ಮ ಕೊರ್ಪಾರ ಅವಾಗ ರಡ್ಡು ಕೊರ್ಲಿ
ಪಂಡ ಉಚಿತ ತಿಕ್ಕಿನ ಕಂಡತ್ತ ನಂಗೆ ಕೆಲವು ಸರ್ತಿ ಆಯ್ತ ಬಗ್ಗೆ ಸಸಾರ ಜಾಸ್ತಿ ಅವೊಂಜಿ ಅವಕಾಶ ಅಂದೇತೋ ನೋಡು ನಮ್ಮ ಐಕ್ಕಿಂಚಿತನ ಒಂಜಿ ಸಂಗೀತ ವಾದ್ಯ ಏನೆಲ್ಲ ತಮಾಷೆ ಮಲ್ತೇರು ಬಂದುಲೆ ಸುರುಕು ನಮ್ಮಟ್ಟು ಕಾರು ಒಯ್ಪುಣೆ ಪಂಡ ಭಾರಿ ಜೋರಿಪ್ಪುಣ್ ಸಾಮಾನು ಕಾರು ಒಯ್ಪುಣೆ ತಮಾಷೆ ಮಲ್ಪುಣೆ ಅವೇನು ಒಂಜಿ ಕಾರ್ಯಕ್ರಮ ಪಂಟೆ ಅತ್ತ ಕೊತ್ತಲಿಂಗದ ಬ್ಯಾಟೆಡ್ ರಬ್ಬರ್ ಬಾಲ್ಡ್ ಒಂಜಿ ರನ್ ಕುಟ್ಟಿಯರ ತೀರನ್ನ ಎಲ್ಲ ದೋಣಿನ್ಲ ಕೊಯ್ಲಿನ್ಲ ನೆರ್ಪುಣಿ ಎಂಚಿ ಸಾವುದ ಬ್ಯಾಟಿಂಗ್ ನಾನು ಬೇ ನನಲ್ಲ ಕೊತ್ತಲಿಂಗದ ಬ್ಯಾಟೆಡ್ ಹೇಳಿ ನಮ್ಮ ನೆರ್ನಗ ಒಂಚೂರು ಆಲೋಚನೆ ಮಲ್ತದೆ ನಮ್ಮ ಏತ ಇಟ್ಟು ಸಾಧನೆ ಮಲ್ತದ ಅಂಚಾಂಡ ನೆರುಳಿ ತೊಂದರೆ ಎಂಕ್ಲ ತಮಾಷೆ ಮಲ್ತದೇರು ಸ್ಟಾರ್ಟಿಂಗ್ ಎಲ್ಲ ಓಳು ಟೆಂಬೇರೆ ಬೊಟ್ಟ್ಯಾರೆ ಎಲ್ಲ ಓಳು ಬೊಟ್ಟ್ಯಾರೆ ದೇವರ ದಟ್ಟು ಎನ್ನ ಈ ಹವ್ಯಾಸ ಹಿಡ್ದಿತ್ತು ನಡೆದವರು ಐನು ದೇಶಕ್ಕೆ ಪೋದು ಬತ್ತೆ ಬಂದುಲ್ಲ ಐನು ದೇಶಕ್ಕೆ ಪೋದು ಬತ್ತೆ ಅವಳು ಮಾತೆರ್ಲ ಬಣ್ಪುಣೆ ಒಂಜೆ ಇರು ಟಮ್ಕಿ ಗುಣ ಇದ್ದಾರಾ ಇನಿ ಅರುಣನೆಲ್ಲ ಕೇಳಲೆ ಆತ ಇರು ಟಮ್ಕಿ ಗುಣ ಇದ್ದಾರಾ ಸುಮಾರು ಜನ ಟಮ್ಕಿ ಬೊಟ್ಟು ನಕ್ಲೇನೆ ಅಂತೂತೆ ಏನೊಂಜಿ ಮಲ್ಲ ಜನ ಅಂದ ಏನು ಖಂಡಿತವಾದಲ್ಲ ಅಡ್ವರ್ಟೈಸ್ಮೆಂಟ್ ಕೊರಿಯರ ಬತ್ತನೆ ಅತ್ತು ಇನ್ನು ಎನ್ನ ಹವ್ಯಾಸ ಹಿಡ್ದವರ ಎಂಚ ಬತ್ತದೇನ ನಿಕ್ಲ ಜೋಕ್ಲೆಗೆ ಒಂಜಿ ಎಡ್ಡೆ ಹವ್ಯಾಸ ಕೊರ್ಲೆ ಭಜನೆ ಪಂಡಿಟ್ಟು ಉಚ್ಚಾರ ಸ್ಪಷ್ಟ ಆಪುಂಡು ಇನಿ ಮೂಳು ಕುಳ್ಳಂಚಿನ ಒಂಜಿ ಬಾಲೆ ಎಲ್ಲ ಪ್ರಧಾನಮಂತ್ರಿಯ ರಾಷ್ಟ್ರಪತಿಯ ಮುಖ್ಯಮಂತ್ರಿಯಾದ ದಾಯ ಬರಿಯರವಲ್ಲಿ ಬತ್ತದ ಆಜನಟ ಭಾಷಣ ಮಲ್ಪೆರ ಬಣ್ಣಗ ಮತ್ತೆ ಒಳ್ಳೆ ಮಕ್ಕಳುಂಟಲ್ಲ ಒಳ್ಳೆ ಮಕ್ಕಳಪ್ಪ ಮಕ್ಕಳು ಹೇಳುತ್ತಾರೆ ಮಾತ್ರ ಹೇಳುವುದನ್ನು ತಲೆಗಚ್ಚಿಕೊಳ್ಬಾರ್ದು ಲಕಾರಪುರ ಬತ್ತಜಿಂದಾಂಡ ಐಕ್ ಭಜನೆ ಪಂಡ ಜೋಕ್ಲೆಗೆ ಉಚ್ಚಾರ ಸ್ಪಷ್ಟ ಆಪುಂಡು ಐಕ್ నేను ಬೊಟ್ಟುದು ಒಂಜಿ ಎಂಚ ಭಜನೆ ಪನೊಲಿ ಎಂಚ ಭಾವಗೀತೆ ಪನೊಲಿ ವಾಜಿ ಮೃದಂಗ ತಾಳ ವೀಣಾ ಎರೆ ನಾಚತ ಗೌರಿ ಗಣ ಚಪ್ಪಾಳೆ ಹಾಕ್ಬೋದಾ ಅದಲ್ಲ 3 ಚಪ್ಪಾಳೆ ಹಾಕ್ಬೋದಾ ಭಜನೆ ಹೇಳುವಾಗ ಹಾಕ್ಬೋದಾ ವಾಜಿ ಮೃದಂಗ ತಾಳ ವೀಣಾ ಎರೆ ನಾಚತ ಗೌರಿ ಗಣ ವಾಜಿ ಮೃದಂಗ ತಾಳ ವೀಣಾ ಎರೆ ನಾಚತ ಗೌರಿ ಗಣ ಗಣಪತಿ ಬಪ್ಪ ಮೋರಯ ಮಂಗಳಮೂರ್ತಿ ಮೋರಯ ಗಣಪತಿ ಬಪ್ಪ ಮೋರಯ ಮಂಗಳಮೂರ್ತಿ ಮೋರಯ ನಾಚ ನಾಚ ರೇ ಗಜಾನನ ವಾಜಿ ಮೃದಂಗ ತಾಳ ವೀಣಾ ಎರೆ ನಾಚತ ಗೌರಿ ಗಣ ಪಾಯಿ ಪಾಂಪುನ ಗೋಂಗುರವಾಳ ಏಯಿ ಠುಮಕತ ತುಳದಿವಾಳ ಜನಾವಡೆ ತವಹ ತಾಳ ಜನಾವಡೆ ತವಹ ತಾಳ ಹೇಯಿ ಆನಂದ ಗೌರಿ ಬಾಳ ಡುಗುಡುಗು ಏರೆ ಲುಟು ಲುಟು ಏರೆ ಡುಗುಡುಗು ಏರೆ ಲುಟು ಲುಟು ಏರೆ ಶಿವಸೂತಾವೇ ಬಾಳ ಗಣಪತಿ ಬಪ್ಪ ಮೋರಯ ಮಂಗಳಮೂರ್ತಿ ಗಣಪತಿ ಬಪ್ಪ ಮಂಗಳಮೂರ್ತಿ ನಾಚ ನಾಚ ರೇ ಗಜಾನನ ವಾಜಿ ಮೃದಂಗ ತಾಳ ವೀಣಾ ಎರೆ ನಾಚತ ಎರೆ ನಾಚತ ಎರೆ ನಾಚತ ಗೌರಿ ಗಣ ಕುಲ ಒಂಜಿ ಭಜನೆ ಏತು ಶೋಕದ ಅಂದು ಆಪುನು ಅವು ಬುಡ್ದುಂದು ಜಳ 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 ಜಳಜಾಕ್ಷಿ ಮಿನ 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 ಮೀನಾಕ್ಷಿ ಪಟ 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 ಪಂಚರಂಗಿ ಯಾರಿಗೆ ಪುರ್ಸೊತ್ತುಂಟು ಬಾರಿ ಈ ಪದ್ಯ ಕೇಂದ್ರದು ಇತ್ತೆ ಕೆಲವಡು ಮೂಜಿ ಮೂಜಿ ನಾಳು ಒಟ್ಟಿಗೆ ದಿಕ್ಕದು ಬುರೊಂದುಲ್ಲ ಐಕ್ ನನತ್ತ ಜೋಕ್ಲೆಗೆ ಬೋಡಾಯನೆ ಬಂದುಲೆ ರೋಗ ನಿರೋಧಕ ಶಕ್ತಿ ದಯ ಮಲ್ತದ ನಿಕ್ಲ ಜೋಕ್ಲೆಗೆ ಇಲ್ಲಲೇ ಆಹಾರ ಮಲ್ತು ಕೊರ್ಲೆ ಆಯ್ನಾತ್ ಪ್ರಕೃತಿ ದಿಕ್ಕುಣಂಚಿನ ಆಹಾರ ಮಲ್ತು ಕೊರ್ಲೆ ರೋಗ ನಿರೋಧಕ ಶಕ್ತಿ ಜೋಕ್ಲನ ಜಾಸ್ತಿ ಆವಡ್ ಜಂಕ್ ಫುಡ್ ಹೆಚ್ಚ ತಿನ್ನಿಯರ ಬುಡೋಡ್ಚಿ ಇನ್ನಿತ ಜೋಕ್ಲೆಗೆ ಜಂಕ್ ಫುಡ್ ಮಸ್ತ್ ಆಸೆ ಉಂಡು ಐನ್ ತಿನ್ನಿಯರ ಬುಡೋಡ್ಚಿ ನೀವು ತಿನ್ನಬಾರ್ದು ಹೆಚ್ಚು ಅಪರೂಪಕ್ಕೊಮ್ಮೆಲ್ಲ ತಿನ್ನಿ ಮಗ ಲೆಕ್ಕಕ್ಕಿಂತ ಹೆಚ್ಚು ಪಾಣಿಪುರಿ ಮಸಾಲ ಪೂರಿ ಸೇವ್ ಪೂರಿ ಕೊನೆಗೆ ಎಲ್ಲ ಆಗಿ ಮಿಜಿಲೆ ಪುರಿ ಅಲ್ವಾ ಅಪರೂಪಕ್ಕೊಮ್ಮೆ ತಿನ್ನಿ ರೋಗ ನಿರೋಧಕ ಶಕ್ತಿ ಪುಣಂಚಿನ ದುಂಬುದ ಇಲ್ಲಲ್ಲ ಅಜ್ಜಿಯಲ್ಲೂ ಇತ್ತೇರು
ಬಾಲೆಗೆ ಕರೆಕ್ಟ್ ರೋಗ ನಿರೋಧಕ ಶಕ್ತಿ ಆ ಅಜ್ಜಿಯಲ್ಲೂ ಕೊರ್ಪುಣಂಚಿನ ಕೊಡಿ ಮರದಡಿತ್ತುಂಡು ಅಕಲ್ ಇಲ್ಲಿ ಅಪ್ಪಣಕ ಕೊರ್ಪುಣಂಚಿನ ಪ್ರತಿ ಒಂಜಿ ನೆಟ್ಲ ಇನಿ ಅಜ್ಜಿಯಲ್ಲೂ ಆಶ್ರಮ ಮಾಡುಲ್ಲನೆ ದೇವರೇ. ವಿಶ್ವಕೋಶದಂಚಿನ ಒಂಜಿ ತುಳುನಾಡದ ಅಜ್ಜಿನ ನಮ್ಮ ಕೊಣದು ಆಶ್ರಮಕ್ಕೆ ಪಾಡೊಂದುಲ್ಲತ್ತ ಇಂದು ನಮ್ಮ ದಾಯ ಪಣೊಂದುಲ್ಲೆ ಪಂಡ ನಮ್ಮ ತುಳುನಾಡು ಪುಟ್ಟದ ಅಂದಂಡ ಪುಣ್ಯ ಮಲ್ಪೊಡು ಬಂದುಲ್ಲೆ ಪುಣ್ಯ ಮಲ್ಪೊಡು ಆಲೋಚನೆ ಮಲ್ಪುಲೆ ನಿಕ್ಲು ತುಳುನಾಡು ಜನ್ಮ ಬತ್ತದಾರಂದಂಡ ಪುಣ್ಯ ಮಲ್ಪೊಡು ಓಡೆಗೆಂಚಿನ ಪ್ರಾಕೃತಿಕ ವಿಕೋಪ ಬರಡು ನಮ್ಮ ತುಳುನಾಡಿಗೆ ಈತ್ ನೇಟ ಊರು ಬುಡ್ದು ಪೋಪುಣಂಚಿನ ಪ್ರಾಕೃತಿಕ ವಿಕೋಪ ಬತ್ತಿಜಿ ಆಲೋಚನೆ ಮಲ್ಪುಲೆ. ಐಕ್ಯ ಮುಲ್ಪದ ದೈವ ದೇವರನ ಆರಾಧನೆ, ಮುಲ್ಪದ ಭಜನೆ, ಮುಲ್ಪದ ಕುಟುಂಬ ಪದ್ಧತಿ ಇನಿ ಈ ಜೋಕುಲೆಲ್ಲ ಕಾಸು ಮಲ್ತದು ಏತು ದೂರ ಬೋಡನ್ಲ ಪೋವೇರು ಕೋಟಿಗಟ್ಲೆ ದುಡ್ಡು ಮಲ್ಪೇರು. ಕುಟುಂಬಡಾಪುಣ ಊರುಡಾಪುಣಂಚಿನ ನಾಗದೇವ್ಯರ್ನ ದೈವದೇವ್ಯರ್ನ ಆರಾಧನೆಗೆ ಬಿನಿ ಬತ್ತದ ಅಡ್ಡ ಬೂರ್ಜೇರದಾಂಡ ಅಲ್ಪಡ್ದು ಸೋಪ ಒಂದು ಬತ್ತದು ಅಡ್ಡ ಬೂರ್ಪಾವಣು ಬಂದುಲೆ ಅಂದತ್ತ ಆಲೋಚನೆ ಮಲ್ಪಲೆ ನಿಕ್ಲಿ ಐಕೊಂತೆ ಸಂಸ್ಕಾರ ಕಲ್ಪಾಲೆ. ನಮ್ಮ ಜೋಕ್ಲೆಗೆ ಬಂಗ ಬಣ್ಣಗ ಜಾತಕ ದೆತ್ತು ಪಿದೈದಿ ಪುಣ್ಯ ಹುಟ್ಟುವಾಗ ಜಾತಕ, ಜೀವನದಾಗ ನಾಟಕ, ಸತ್ತ ಮೇಲೆ ಸೂತಕ. ಜಾತಕ ದೆತ್ತೊಂದು ಬೋಪುಣಿ ಜೋಯಿಸೆರಡು ಬಣ್ಪೇರು ಓ ಲೇಟ್ ಆಯ್ತು ಅಂದರೆ 2 ದಿನ ತುಂಬು ಹೊರಡಿತ್ತು ಮಗ ಟಿ ವಿಡು ಬರ್ಪುಣ ಜೋಯಿಸೆರು ಬಿಡ್ಲಿ ಅಕಲ್ ಮೊರಣಿ ಲಾಕ್ಡೌನ್ಲ ಪಣೊಂದಿತ್ತೇರು ವಿದೇಶ ಯಾತ್ರೆ ಅಂತ ಎಂಚ ರೆಂಕೆ ಆಟೊಂದು ಬೋಪುಣಿ 2 ದಿನ ಲೇಟ್ ಆಂಡು ಎಂಚಿನ ಮಲ್ಪನೆಪ್ಪ ಅಂದು ಭಾರಿ ದೋಷ ಉಂಡು ಬಾಲೆಗೆ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪಲೆ ಅನ್ಪೇರು. ಪೂಜೆ ಬುಕ್ಕ ಅಂಡು ಪೂರ ಬತ್ತೇರು ವಾಟ್ಸಾಪ್ ಮೆಸೇಜ್ ಪೋಂಡು ಬಟ್ರು ಬತ್ತೇರು ಪೂಜೆ ಶುರುವಾಂಡು ಅಂಡ ಈತ ಆಲೋಚನೆ ಮಲ್ಪುಗ ನಮ್ಮ ಇಲ್ಲಲ್ದ ಜೋಕುಲ್ಲ ಬಿನ್ನೆರ್ನ ಜೋಕುಲ್ಲ ಪೂಜೆದ ಕಾಯ್ತಲ್ಲ ಉಳ್ಳೇರ ಅಂದ ಆಲೋಚನೆ ಮಲ್ಪು ಇತ್ತನ ನಮ್ಮ ಪುಣ್ಯ. ಈಜಿನಾಂಡ ಅಕಲ್ ಮೊಬೈಲ್ ಪತ್ತೊಂದು ಒರಿ ಸ್ಟ್ಯಾರ್ ಕೇಸ್ದ ಅಡಿಟ್ ಬೊಕ್ಕೋರಿ ವರ್ಕ್ ಏರಿಯಾಡು ಬೊಕ್ಕೋರಿ ಟಾಪ್ಡು ಸೀಟದ ಮಿತ್ತು ಅಂತೊಂದು ನಟ್ಟಿಜ್ಜಿ ಈ ಒಂಜಿ ಕಡಪುಡು ಯಾಣಂಜಿ ಕಡಪುಡು ಬತ್ತುಂಡ ಅಂದ್ರೆ ಲಾಸ್ಟ್ಗೆ ಮಂಗಳಾರತಿ ಕಾಣಾಗ ಹೋಯ್ತೊಂದು ವಾರ ಪುಣ್ಯ ಅಪ್ಪೆಲ್ಲು ಬೆಳಮಗ ಚಾಮಿ ಮಲ್ತೆ ಪಿರ ಸಪದ ಬಕ್ಸನ ಮೊಬೈಲ್ ದಿಯೇ ದಯಬಂಡ ಇತ್ತದ ಮೊಬೈಲ್ ಈತ್ ಮಲ್ಲತ್ತ ಸಪದ ಬಕ್ಸ ಪೂರ ಉಂತುಂಡಾಯ್ತು ಐನು ಪೂರ ದಿಯೇ ಪೋದ ಅವಳೆ ತಿಂದೆ ಆಂಡ್ ಆ ಇಲ್ಲಲ್ದ ಅಪ್ಪೆ ಜೋಕ್ಲೆ ಗೆಡ್ಡೆ ಅವಡಂದು ಪೂಜೆಗೆ ಗುಳ್ಳುದೇರು ಆ ಅಪ್ಪೆ ಕಾಣ್ಲ ಬರ್ಕತ್ತುಂಡ ಪೂಜೆಗೆ ಗುಳ್ಳುದು ಸಂಕಲ್ಪ ಪುಣ್ಯ ಅಟ್ಟಿಲ್ದ ಕೊನೆಡ್ದು ಒಂಜನ ಬರ್ಪುಂಡು ದಾಸೆಮಿ ಮಿತ್ತ ಡಬ್ಬೆಡುಂಡು ಸ್ವಾಹ ಬೆಳ್ಳುಳ್ಳಿ ಪಿರದಿಟ್ಟುಂಡು ಸ್ವಾಹ ಇತ್ತೆ ಸತ್ಯನಾರಾಯಣ ದೇವರಿಗೆ ಡೌಟ ನೃತ್ಯ ಅಂದಾಯ್ತು ಅನ್ಪುಣಪ್ಪ ಯಾನು ಏರೆ ಗೆಡ್ಡೆ ಅನ್ಪಡಪ್ಪ ಐತೆ ಮೂಡು ಏರ್ನ ಪುದರಡು ಪೂಜೆ ಆವೊಂದುಂಡ ಅಕ್ಲು ಮಿತ್ತನ ಟೀಜಿ ಬತ್ತನ ಅಂದುಳ್ಳೇರು ಬೇರೆ ಬೆಳ್ಳುಳ್ಳಿ ಸ್ವಾಹ ನೀರುಳ್ಳಿ ಸ್ವಾಹ ಬಣೊಂದುಳ್ಳೇರು ಅದಕ್ಕೋಸ್ಕರ ಇಲ್ಲಲ್ಲ ಧಾರ್ಮಿಕ ಕಾರ್ಯಕ್ರಮ ಆನಗ ಕೋಲ ನೇಮ ಅಗೆಲ ಎಂಚಿನ ಆನಗಲ್ಲ ದಯಮಲ್ತದ ಜೋಕ್ಲೇನು ಮೊಬೈಲ್ ದೆತ್ತದು ತೂಲ ಮಗ ಅಂದು ಕುಲ್ಲಾಲೆ ಹೆಜ್ಜಿಂದ ನಮ್ಮನ್ನು ಏರ್ಲ ಕಾಪುಜಿರು ಅವು ಆತು ಗ್ಯಾರಂಟಿ ಐಕೆ ಲಕಾರ ಪೂರ ಬರಡುಂದಂಡ ಭಜನೆ ಬರಡು ತೋಳು ರಂಗ ತೋಳು ರಂಗ ತೋಳನ್ನಾಡೇ ನೀಲವರ್ಣದ ಬಾಲ ಕೃಷ್ಣನೆ ತೋಳನ್ನಾಡೇ ತೋಳು ರಂಗ ತೋಳು ರಂಗ ತೋಳನ್ನಾಡೇ ನೀಲವರ್ಣದ ಬಾಲ ಕೃಷ್ಣನೆ ತೋಳನ್ನಾಡೇ ಹುಲಿಯು ಪುರರಳೆಲೆ ಮಾಕೈಗಳ ನಿಟ್ಟ ತೋಳನ್ನಾಡೇ ಸ್ವಾಮಿ ಗಲಿರುಗಲಿರೆಂದು ಗೆಜ್ಜೆಲಿ ನಲಿಯುತ್ತ ತೋಳನ್ನಾಡೇ ಭಜನೆ ಮಲ್ತಂಡ ಲಕಾರ ಪೂರ ಎಡ್ಡೆ ಬರ್ಕೊಂಡು ಪರಿ ಖುಷಿಯಾಂಡು ನನಂತೂ ನಿಕ್ಲೇನ ತಾಳ್ಮೆನೇನು ಪರೀಕ್ಷೆ ಮಲ್ಪುಜಿ ದಾರ್ನಾಕ್ಲು ಮುಚ್ಚಿದ್ದೀತೀರು ಏನು ಪಂಟೆ 9 ಗಂಟೆ ಮುಟ್ಟ ಬಾಯ್ದೆ ಪೂರ್ಚಿ ಆಯ್ತು ತಗೊಂಡ ಕಮ್ಮೆಣ ಬರ್ರ ಶುರು ಆನಾಗ ಬೊಕ್ಕ ಅಂಡ ಭಾರಿ ಒಂಜಿ ಅಭಿಮಾನೋಡು ಬತ್ತು ಕುಲ್ಲುದಾರ ಬಂದುಲೆ ವಿಠಲ್ ನಾಯ್ಕರು ಮುಖ್ಯನೇ ಹತ್ತು ನಮ್ಮ ಜೀವನ ನಮ್ಮ ಕೈಟುಂಟು ಇಜಿಂದಾಂಡ ಎಲ್ಲಂಜಿ ಬಜಿ ಸಿನಿಮಾದ ಪಿರಾವಡೆ ಬಜಿ ಧಾರಾವಾಹಿದ ಪಿರಾವಡೆ ಬಜಿ ನೆಟ್ವರ್ಕ್ದ ಪಿರಾವಡೆ ಬಜಿ ಫೇಸ್ಬುಕ್ದ ಪಿರಾವಡೆ ಪೋಂಡ ನಮ್ಮ ಜೋಕಲ್ನ ಜೀವನಕ್ಕೆ ಒಂಜೇ ಒಂಜಿ ಪದ್ಯ ಬರಿಪುಂಡವು ಏಪಲ ಆಯರ ಬಲ್ಲಿ ನಮ್ಮ ಜೋಕ್ಲಿಗೆ
ರಾತ್ರಿಗಳೆಲ್ಲ ಸುಖದ ಕನಸುಗಳಾಗಿ ಮತ್ತೆ ಹಗಲುಗಳೆಲ್ಲ ದುಃಖದ ನೆನಪುಗಳಾಗಿ ಪಾಪದ ಎತ್ತಿನ ಬಂಡಿಯ ಚಕ್ಕಡಿಯಾಗಿ ಈ ಕಾಲವೆಂಬ ಕೈಯಲ್ಲಿ ತಕ್ಕಡಿಯಾಗಿ ಬಾಳೋದೇ ಇಲ್ಲಿ ದಿನ ದಿನವೂ ಕಥೆಗಳಾಗಿ ಕಾಣುತ್ತಮ್ಮ ಮನುಷ್ಯನಾಸೆಗಳೇ ವ್ಯಥೆಗಳಾಗಿ ಉಳಿಯುತ್ತಮ್ಮ ವಿಧಿಯಾಟ ಹುಡುಗಾಟ ಎತ್ತವರೆದೆಯಲಿ ಬೆಂಕಿಯ ಓಟ ಚಂದಿರನಿಲ್ಲದ ಈ ಬಾನಿನಲ್ಲಿ ಬೆಳದಿಂಗಳ ಹುಡುಕುವ ಒಬ್ಬ ಕುರುಡನು ನಾನಿಲ್ಲಿ ಕಂಡದ್ದು ಸುಳ್ಳು ಕಾಣದ್ದು ಸುಳ್ಳು ನಿಜ ಹೇಳಲು ಬಾಯಿಲ್ಲ ನನಗಿಲ್ಲಿ ದಿಕ್ಕಿಲ್ಲ ದೆಸೆಯಿಲ್ಲ ಅಳುವ ಕಣ್ಣಿಗೆ ರೆಪ್ಪೆಗಳಿಲ್ಲ ಅಂದ್ ನಮ್ಮ ಜೋಕುಲ್ನ ಭವಿಷ್ಯ ಅಂಚ ಆಂಡ ನಮ್ಮನೇ ಕಾರಣ ಐಕೋಸ್ಕರ ಇನ್ನಿತ್ತ ಜೋಕುಲು ಶಾಲೆಯಲ್ಲಿ ಪ್ರವಾಸ ಉಂಟು ನಿಮಗೆ ನಾಡ್ದು ಒಂದು ಪೆಂಡ ಫಸ್ಟ್ ಕೇಳನೆ ಬಸ್ಸಲ್ಲಿ ಡಿಜೆ ಉಂಟಾ ಡಿಜೆ ಇಜ್ಜಿಂದ ಪ್ರವಾಸಗೂ ಬೋಪುಜ ವಿಜ್ಞಾನ ಪನೊಂದುಂಡು ಒಂಜಿ 3/4 ಗಂಟೆ ಕಂಟಿನ್ಯೂಸ್ ಡಿಜೆದ ಸೌಂಡ್ ಕೈತಲಡದ ಕೇಂಡ 7 ಲಕ್ಷ ಮೆದುಳ್ದ ಜೀವಕೋಶಲು ಸೈಪ ಆಲೋಚನೆ ಮಲ್ಪಲೆ ಐಕ ನಮ್ಮ ಭಾರತೀಯ ಸಂಗೀತ ಗಾತು ಬೆಲೆ ಪುಣೆ ಭಾರತೀಯ ಸಂಗೀತ ಏಪಲ ಮನಸ್ಸನ್ನು ಕೆರಳಿಸಾವಜಿ ಬಂದುಲೆ ಮನಸ್ಸನ್ನು ಅರಳಿಸಾವಣ ಆ ಮನಸ್ಸು ಅರಳಿಸಾವಣಂಚಿನ ಸಂಗೀತ ಇಲ್ಲಕ್ಕೆ ಬರಡುಂದಾಂಡ ಭಜನೆ ಬರಡು ಅಂಚಿತ್ತನ ಒಂಜಿ ಎಡ್ಡ ಇಲ್ಲಿನಿ ಸಂಸ್ಕೃತಿ ಪಣ್ಪುಣಂಚಿನ ಪುದರಡು ಅರುಣ್ ಗಟ್ಟಿ ಕಟ್ಟದು ಅರುಣ್ನೇರು ಗಟ್ಟಿ ಕಟ್ಟದು ಅರುಣ್ ಉಳ್ಳಾಳ್ರೆನ ಒಂಜಿ ನೇತೃತ್ವೋಡು ನಿಂದ ಇಂಚಿನ ಕಾರ್ಯಕ್ರಮ ಆತಂಡು ಅರುಣೇರ್ನ ಕಂಡಾಣೆನೊಂಜಿಲೆತ್ತದು ಇಂತೊಂಜಿ ಬಯ್ಯದ ಕಾರ್ಯಕ್ರಮ ಆತಂಡು ನಮ್ಮ ಮಾತೆರ್ಲ ಸೇರಿದು ದೇವರಡ ನಟ್ಟಗ ಇಲ್ಲಕ್ಲೆಗೆ ನನಾತು ಮುಲ್ಪದ ಪರಿಸರದ ಜೋಕ್ಲೆಗೆ ಸಂಸ್ಕಾರದ ಇಂಜಾವಣಂಚಿನ ಶಕ್ತಿನ ಈ ಇಲ್ಲಲ್ದಕ್ಲೆಗೆ ಆ ದೇವೇರು ಕೊರಡು ದಯಪಣ್ಣದಾಂಡ ಎಲ್ಲ ಈ ಜೋಕ್ಲು ಎಡ್ಡೆ ಎಂದಾಂಡ ನೆಕ್ಸ್ಟ್ ದ ಭಾರತ ಇಂಚಿನ ಅಂದು ನಂಗೆ ಆಲೋಚನೆ ಮಲ್ಪರಾಪು ಅವತ್ತು ಇತ್ಯದ ಲೆಕ್ಕನೇ ನಮ್ಮ ಮುಂದುವರಿದು ಪೋಯಂದಾಂಡ ನೆಕ್ಸ್ಟ್ ದ ಭಾರತ ಇಂಚ ಒಂದು ನಮ್ಮ ಆಲೋಚನೆ ಮಲ್ಪಡಾಪುಂಡ ಐಕೋಸ್ಕರ ನಮ್ಮ ಮಾತೆಲ್ಲ ಸೇರಿದು ಈತ ಪ್ರಾರ್ಥನೆ ಮಲ್ಪುಗ ಮಂಗಳದ ಈ ಸುದಿನ ಮಧುರವಾಗಲಿ ನಿಮ್ಮೊಲವೇ ಈ ಮನೆಯ ನಂದಾದೀಪವಾಗಲಿ ಅನುರಾಗದ ರಾಗಮಾಲೆ ನಿಮ್ಮದಾಗಲಿ ಅಪಸ್ವರದ ಛಾಯೆ ಎಂದು ಕಾಣದಾಗಲಿ ಅನುರಾಗದ ರಾಗಮಾಲೆ ನಿಮ್ಮದಾಗಲಿ ಅಪಸ್ವರದ ಛಾಯೆ ಎಂದು ಕಾಣದಾಗಲಿ ಶ್ರುತಿಯೊಡನೆ ಸ್ವರತಾಣ ಲೀನವಾಗಲಿ ಶುಭ ಗೀತೆ ನುಡಿಯಲಿ ಮಂಗಳದ ಈ ಸುದಿನ ಮಧುರವಾಗಲಿ ತಂದೆ ತಾಯಿ ದಾರಿ ತೋರೋ ಕಣ್ಣುಗಳೆರಡು ಅವರ ಪ್ರೇಮ ದೂರವಾಗಿ ಮಕ್ಕಳು ಕುರುಡು ತಂದೆ ತಾಯಿ ದಾರಿ ತೋರೋ ಕಣ್ಣುಗಳೆರಡು ಅವರ ಪ್ರೇಮ ದೂರವಾಗಿ ಮಕ್ಕಳು ಕುರುಡು ಮಮತೆ ಇರುವ ಮನೆಯ ಸದಾ ಜೇನಿನ ಗೂಡು ಅದು ಶಾಂತಿಯ ಬೀಡು ಮಂಗಳದ ಈ ಸುದಿನ ಮಧುರವಾಗಲಿ ನಿಮ್ಮೊಲವೇ ಈ ಮನೆಯ ನಂದಾದೀಪವಾಗಲಿ ಐಕೋಸ್ಕರ ಈತು ಪೊರ್ತು ಸೈಸಾದ ಕುಲ್ಲುದಾರು ನಿಕ್ಲೆಗೆ ಎಂಚಾತನಂದು ಎಂಕು ಗೊತ್ತಿಜ್ಜಿ ಏನೀ ಸ್ಟೇಜ್ ಹಿಡಿದು ಜಪ್ಪುಣ್ಣೆ ಮರತ್ತು ಬಿಡ್ಲೆ ಬೋಡದ್ನಾಂಡ ಅಂಡ ನಮ್ಮ ಇಲ್ಲಲ್ದ ಜೋಕುಲ್ನ ಬಗ್ಗೆ ನಮ್ಮ ಇಲ್ಲಲ್ದ ಮಾನವೀಯ ಸಂಬಂಧದ ಬಗ್ಗೆ ದಯಮಲ್ತದ ನಮ್ಮ ಗಮನ ಕೊರ್ಕ ಏಪ ಇಲ್ಲು ಗಟ್ಟಿ ಆಪುಂಡ ಏಪ ಇಲ್ಲಲು ಸಂಸ್ಕಾರದಿಂಜುಂಡ ಆನಿ ಮಾತ್ರ ಭಾರತ ವಿಶ್ವಗುರು ಆಪುಂಡು ಬಂದುಲೆ ಆ ಭಾರತ ವಿಶ್ವಗುರುಕ್ಕೂ ಅವಡು ನಾಂಡ ನಮ್ಮ ಇಲ್ಲು ಗಟ್ಟಿ ಆವಡು
ನಮ್ಮ ಇಲ್ಲಲ್ದ ಸಂಸ್ಕಾರ ಗಟ್ಟಿ ಆವಡು, ನಮ್ಮ ಜೋಕುಲ್ನ ಸಂಸ್ಕಾರ ಗಟ್ಟಿ ಆವಡು, ಇಲ್ಲಲ್ದ ಬಾಂಧವ್ಯ ಗಟ್ಟಿ ಆವಡು. ನಾನು ಹೊರ ವೈರಸ್ ಬತ್ತದ ನಮ್ಮನ್ನು ಇಲ್ಲಲ್ ಕುಲ್ಲು ಲೆಕ್ಕ ಮಲ್ಪುಣೆ ಬಿಡ್ಚಿ ಐಕ್ ದುಂಬೇ ನಮ್ಮ ಮಾತಿರ್ಲ ಎಡ್ಡೆ ಸಂಬಂಧ ಅಡಿಪುಗ ಪಣಪಣ ಪ್ರಾರ್ಥನೆ ದೊಟ್ಟುಗು ಸರ್ವೇರೆಗ್ಲ ಒಂಜೇ ಪಾತ್ರೆಡು ಕೃತಜ್ಞತೆ ಸಲ್ಲಿಸ ಒಂದು ಎನ್ನ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ತೊಂದುಲ್ಲೆ ಪೊರ್ಲುಡೆ ಅವ್ರು ಪಣ್ತೇರ ಅಲ್ಪದಾರ್ ಇರ್ನ ಆಯ್ಪೆಟ್ಟಿಗೆ ಇಂಚಾಲ್ಪುಳಿ ಬೊಕ್ಕ ಶುರು ಮಲ್ಪು ಏನು ಫಸ್ಟಿಗೆ ಪಣ್ತೆ ಅಣ್ಣ ಒಣಸು ಕೊರ್ಪಣೆಗೆ ದುಮ್ಮೆ ಅನ್ನ ಕಾರ್ಯಕ್ರಮ ಉಂತಾಡು ಕೆಲ ಕೊಡ್ಡಿಲ್ಲ ಎತ್ತು ಪಣ್ಪೇರು ಅವು ಇರು ಮಲ್ತೊಂದಿತ್ತು ಲೆಕ್ಕನೆ ಒಣಸು ಅವೊಂದಿಪ್ಪು ಏನ್ ಚೀನವು ಅವು ಆಪುಜಿ ಬಂತು ಅದಕ್ಕೋಸ್ಕರ ಒಂದು ಫೌಂಡೇಶನ್ ಜೋಕ್ಲೆಗೆ ನಮ್ಮ ಏತ ಸಂಸ್ಕಾರ ಕೊರ್ಪಣ ಅವು ಫೌಂಡೇಶನ್ ಐದು ಮಿತ್ತು ಬಿಲ್ಡಿಂಗ್ ಕಟ್ಟುನೆ. ಅದಕ್ಕೋಸ್ಕರ ಅರುಣಣ್ಣ ಹುಚ್ಚು ನಲಿಪಾದನ ಕಾಳಿಂಗ ಸರ್ಪ ನಲಿಪಾದನ ಒಳ್ಳೆನ ಕೇರಿಯ ಅತ್ತ ನಕ್ಕುರ ಅಂದು ಎಂಕು ಗೊತ್ತಿಚ್ಚಿ ಈರು ಕೊರ್ನ ಸಮಯಡು ಗರಿಷ್ಠ ಪ್ರಯತ್ನ ಮಲ್ತದೆ ನನಾತ ಈ ಇಲ್ಲಲು ಈ ಜೋಕ್ಲೆಗೆ ಸಂಸ್ಕೃತಿ ತಿಕ್ಕುಣಂಚಿನ ಇಲ್ಲು ಒಂದು ಸಂಸ್ಕೃತಿ ಯಾವಡು ಅರುಣು ಗಟ್ಟಿ ಕಟ್ಟದು ಕೊರ್ನಂಚಿನ ಈ ಇಲ್ಲಲು ಅರುಣನ್ನೇ ಗಟ್ಟಿಯಾದ ಉಂತುದು ಈ ಇಲ್ಲಲ್ದಕ್ಲೆಗೆ ಮಾತ್ರ ಸುಖ ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಕಡೆ ಪಣ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಅವಕಾಶಕ್ಕಾದ ಧನ್ಯವಾದ ಕೊರೊಂದು ಎನ್ನ ಕಾರ್ಯಕ್ರಮ ಮುಕ್ತಾಯ ಮಾಡ್ತೇನೆ. ಆಚಾರ್ಯ ತಪಸಾಮ್ನೇ ಜಪೇನ ಉತ್ಸವೇನ ನಿಯಮೇನೆ ಚ ಅನ್ನದಾನೇನ ಕ್ಷೇತ್ರಂ ವೃದ್ಧಸ್ತು ಪಂಚದ ಅಂದು ಶಾಸ್ತ್ರ ಪನ್ಪುಂಡು ತಂತ್ರಸಾರಡು ಐನಿತ್ತಿನ ಮಾತ್ರ ಒಂಜಿ ಕ್ಷೇತ್ರ ಪರಿಪೂರ್ಣ ಇರ ಸಾಧ್ಯಗೆ ಅಂಚನೆ ಒಂಜಿ ಇಲ್ಲು ಪರಿಪೂರ್ಣ ಅನಗ ಐಕ ಬೋಡಿತಿನಂಚಿನ ಪೂಜಾದಿ ಪುಣ್ಯಕರ್ಮದ ಒಟ್ಟಿಗೆ ವಾಚಿಕವಾಯಿನ ಒಂತೆ ಭಾಗಲು ಬೋಡುಗೆ ಅವು ಪಾರಾಯಣನ ಬೌದ್ಧಿಕದ ಅದನ್ನು ನಡಪೋಡು ಪ್ರಾರಂಭಡು ಈ ಭಾಗಕ್ಕೆ ಹೊಸ ಪರಿಚಯ ಆಯ್ನಂಚಿನ ಮಂಜುಳಕ್ಕ ಬಹುಶಃ ಒಪ್ಪೋಡು ಸಬೆಟ್ ಆರ್ನ ಇಲ್ಲಡು ವಿಠಲನ್ ಎಪ್ಪಡ ಅದು ಅಕಲ್ನ ಗೃಹ ಪ್ರವೇಶನ ಸಾರ್ಥಕ ಮಲ್ತಿತ್ತ ಸಹಜವಾದ ಬಹುಶಃ ಇನ್ನಿಲ್ಲ ಒಂಜಿ ಹತ್ತು ಜವನೆರಗು ಬೇಜಾರಾದು ನಿಕ್ಲೆ ಗೊತ್ತುಂಡು ಅಯ್ಯೋ ಎಡ್ಡ ಒಂಜಿ ಪಾರ್ಟಿ ತತ್ತುಂಡು ಯಾನ್ ಎಕ್ಕಡ ಪಂಡಿನ ಬೇತೆ ಟೈಮ್ ಆವಡಿತ್ತನು ಗ್ಲಾಸ್ ದಸ ಉಂಡು ಐತ ಬದಲು ಮೂಲಿ ವಾರ ಟಮ್ಕಿ ಬೊಟ್ಟದು ಕಡೆ ಹಾಳು ಮಲ್ತಿರತ್ತ ಅಂದ ಅದು ಅಂಡ ಈ ಮಣ್ಣಿಗೆ ಕಳೆ ಬತ್ತನಂದು ಯಾನು ಎಣ್ಣುವೆ ಸಂಸ್ಕೃತಿ ಪನ್ಪುನ ಪುದರ್ನು ಬಂಗಾರದ ಅಕ್ಷರಡು ಪಿರೋರ ಗೀರದು ಬರೆಯರಿಂದ ಯಾನು ಎಣ್ಣುವೆ ಅಂಚಾದು ದಾದ ಕಲ್ಪನೆ ದೀದಿತ್ತನ ಅವಕ್ಕೆ ಸಾರ್ಥಕತೆ ಈ ಇಲ್ಲು ಬಹುಶಃ ಈ ಜೋಕುಲು ಪೂರ ನಿತ್ಯ ನಲಿಪುನ ದುಂಬೇ ಎಂಕಲಿಲ್ಲಡೊಂದು ಜಾತಿ ಜೋಕುಲ್ನ ನಲಿಪಾಟ ನನ್ನಲ್ಲ ಈ ಜೋಕುಲು ಪೂರ ನಲಿಪುನಂಚಿನ ಉದ್ದೇಶ ಅವಡು ಪನ್ಪುನವು ಎಂಕಲ ಕಲ್ಪನೆ ಅಂಚಾದೆ ಈ ಇಲ್ಲದ ಒಂಜಿ ಭಾಗ ಆದ ಒಂಜಿ ಹಾಲ್ ನಿಕ್ಲು ಪಿರವು ತೂತಾರ ಮಿನಿ ಹಾಲ್ ಅವಳು ಒಂಜಾತ ತರಗತಿಲು ಒಂಜಿ ಗ್ರಂಥಾಲಯ ಪುರ ಮಲ್ಪುನ ಉದ್ದೇಶಲು ಉಂಡು ಮುಕ್ತವಾದ ಮಾತೆರಗಲ ಅವಕಾಶ ಅವಡು ಪನ್ಪುನ ಒಂಜಿ ಪ್ರೇರಣೆಗೋಸ್ಕರ ಅತ್ತ ಅಂದೆ ನಿತ್ಯ ನಿರಂತರವಾದ ಇಂಚಿನ ವಿಚಾರಲಾವಡು ಎನ್ನ ಇಡೀ ಕಾರ್ಯಕ್ರಮದ ಉದ್ದೇಶ ಆತೆ ನನದುಂಬುಗು ನಿಖಲು ಬೇತೆ ಬೇತೆ ಕೋಡಿ ಹಿಡಿದು ಬತ್ತಿ ನಕಲುಲ್ಲೇರು ನಿಖಿಲ್ನ ಇಲ್ಲೊಕ್ಕೆಲು ಮಲ್ಪುನ ಆಂಡಲ ನಿಖಿಲ್ನ ಸ್ನೇಹಿತರನ್ನ ಇಲ್ಲಡು ಮದರಂಗಿದ ಮಲ್ಲ ಕ್ರಾಂತಿ ಮಲ್ತಿನ ಯುವವಾಹಿನಿ ಮೂಲುಂಡು ಕೊಲ್ಲಿಯದ ಘಟಕ ಅವಳು ಇಡೀ ಐನು ಒಂಜಿ ಸಾತ್ವಿಕ ಸಮಾರಂಭ ಮಲ್ತಿನ ಕೀರ್ತಿ ಅಕ್ಲಿಗೆ ಸಂದು ನಕಲು ಎಂಕಲ್ನೊಟ್ಟಿಗೂ ಪುನಃ ಮಲ್ಲ ಸಂತೋಷ ವಿಶೇಷ ವಂದನೆ ಪನ್ಪಕ್ಲಿಗೆ ಅತ್ತಂದೆ ಬೇತೆ ಬೇತೆ ಸಂಘಟನೆ ದಕ್ಕಲು ಬತ್ತೇರು ಮಲ್ಲ ಸಂತೋಷ ಆಹ್ವಾನಿತರು ಅಕ್ಲಕ್ಕಲೆ ಸುದ್ದಿ ತೆರೆಯೊಂದು ಎತ್ತೋ ಜನ ಬತ್ತೇರು ಅವಲ ಇಂಕಲ ಭಾಗ್ಯಾಂದು ಎಣ್ಣುವ ಅಂತೂ ಇನಿ ವಿಠಲಣ್ಣನ ಕಾರ್ಯಕ್ರಮ ಸಮಾಪನದ ಭಾಗವಾದ ದೀದಿತ್ತ ಸಹಜವಾಯಿನ ಪೋಡಿಗಿತ್ತಲ ಎತ್ತಂದು ಜನ ಸೇರುವೆರ ಮಾರ್ರೆ ಅಂಡ ಒಂಜಿದ ಇರೆತ್ತು ನಾನು ಎಕ್ಕಡೆ ಪಂಡಿನ ವಿಠಲಣ್ಣ ಆಯ್ನೆಟ್ಟು ಜನ ಸೇರುವರು ವಿಠಲಾನುಗ್ರಹ ಉಪ್ಪು ಅಂದು ಎಣ್ಣೀನಿ ಬೊಕ ದಯತ್ತ ಆನಂದ ಮಧ್ಯಾಹ್ನ ಅನಗ ಇಂಕಲು ನಿತ್ಯ ಆರಾಧನೆ ಮಲ್ಪುನಿ ವಿಠಲನೆ ಆ ವಿಠಲ ನಾಯಕ ಅದು ಬತ್ತಿರತ್ತೆ ಅಂಚಾದ ಇಂಕ ಅವುಲ ಕಲ್ಲಡ್ ಕಡ್ದು ಅವು ಒಂಜಿ ಧೈರ್ಯ ಅಂದು ಎಣ್ಣೊಂದು ಇತ್ತು ನೆಟ್ಟ ಒಂಜಿ ಗಂಟೆದ ಅವಧಿನ ರಸರಂಜನೆ ರಸ ಸಂದೇಶ ಪನ್ಪುನ ಪುದರ್ಗ್ ಸಾರ್ಥಕ ಮಲ್ತದು ತೊಕ್ಕೋಟುಲ ಕಂತಿನ ಆಧುನಿಕತೆಗೆ ಮೋನೆ ಪಾಡಿನ ಊರುಡು ಗೃಹ ಪ್ರವೇಶ ಇಲ್ಲೊಕ್ಕೆಲ್ದ ನಿಮಿತ್ತ ಇಂಚಿನ ಶಾಸ್ತ್ರಸಮ್ಮತವಾಯಿನ ಕಾರ್ಯಕ್ರಮ ಸಾತ್ವಿಕ ಸ್ವರೂಪಡು ಮಲ್ಪುನ ಅಂಡ ಖಂಡಿತವಾದ ಜನ ಸೇರ ಅಂದೆ ಫೇಲಾಪುಂಡು ನನದುಂಬುಗು ಇಂಚಿಂತೇನು ಏರ್ಲ ತತ್ತದಲ ಮಲ್ಪಡೆ ಆನೆ ಅರುಣ ನಿಲ್ಲಡ ಏನು ಗೊತ್ತಿಜ ನಾಗೇಶಣ್ಣ ನಿಲ್ಲಡು ಅಂಚಿನ ಒಂಜಿ ಪುದರ್ ಅಪಕೀರ್ತಿ ಬರಾಂದಿಲ್ಲಕ ತುಲೆ ಇಂಚ ಮಲ್ಪೋಲಿ ಮಲ್ಪುನೆ ಕೊಂಚ ಮಾದರಿ ಉಂಡು ವಿಠಲಣ್ಣ ಲಕಂತಿನ ಅಣ್ಣೇರ್ ನಕಲುಲ್ಲೇರು ದಯಾನಂದಣ್ಣ ಲಕಂತಿನ ಅಣ್ಣೇರ್ ನಕಲುಲ್ಲೇರು ಖಂಡಿತ ಗೆಂದುಂಡು ನಮ್ಮ ಇಲ್ಲಡ್ಲ ಪ್ರತಿ ಸಮಾರಂಭ ಮುಖ್ಯವಾದ ಮದ್ಮೆದಾನಿದ ಡಿಜೆ ಮದರಂಗಿ ಬೊಕ್ಕ ಗೃಹ ಪ್ರವೇಶ ಮೂಜೆಟ್ಟು ಮಾತ್ರ ಇತ್ತೆ ಅಂತೆ
ಗುದ್ದುನ ನೆಲ ಅದುರುನ ಬರಿತಿಲ್ಲದ ಗೋಡೆಡುಪುನ ಪಾತ್ರೆಲ ಅದುರುನ ರೌಪುನಿ ಅಂಡ ಐನ ತಗ್ಗಾಯರ ಸಾಧ್ಯ ರಡ್ಡು ಪ್ರಾರ್ಥನೆ ವಿಠಲಣ್ಣನ ಎಡ್ಡೆ ಮನಸ್ಸು ಇನಿ ಅರೆನು ಎಡೆಗೆ ಬರ್ಪಾಂಡು ಯಾನೊಂಜಿ ಪ್ರೀತಿಡ್ ಅರೆಗೊಂಜಿ ಕೋರಿಕೆ ಫೋನ್ ಮುಖೇನ ಪನ್ನಗ ಆರೊಂಜಿ ಪಾತೆರ ಪಂಡೇರು ಸಾಮಾನ್ಯವಾದ ಬಾಕಿದಕ್ಕೆಲ್ಲ ಕಾರ್ಯಕ್ರಮಕ್ಕೆ ಎನ್ನ ಲೆಪ್ಪುನಿ ಇನ್ನು ಈರ್ನನೈಕೆ ಲೆತ್ತೊಂದುಲೆ ಯಾನು ಖಂಡಿತ ಬರ್ಪೆಂದು ಕೋಡೆ ಮುಟ್ಟೆ ಎಂಕ್ ನೆನಪು ಮಲ್ಪರಾತಿಜಿ ಇನಿ ಕಾಂಡೆ ಒಂಜಿ ಫೋನ್ ಲೊಕೇಶನ್ದ ಕತೆ ಆರು ಪಂಡೇರು ನೆನಪು ಮಲ್ತೆ ಯಾರು ಯಾನು ಉಲ್ಲೆ ಅಂತ ಪಂಡದು ಕುಣಿತ ಭಜನೆ ತೂವೊಂದು ಪಂಡದು ಆರನೇ ಎದುರೇ ಕುಣಿತ ಭಜನೆ ನಮ್ಮ ಮಲ್ತ ಅವು ಮಲ್ಲ ಸಂತೋಷ ಅಂಡು ಆರು ತೂದು ಒಂಜಿ ವಿಶ್ಲೇಷಣೆ ಮಲ್ಪನ ಒಂಜಿ ಅವಕಾಶ ಉಂಡು ನಮ್ಮ ಜೋಕುಲು ಪೊರ್ಲುಡು ನಲ್ತದು ಒಂಜಿ ಎಡ್ಡೆ ಅವಕಾಶ ಉಂಡು ಒಂಜಿ ವೇಳೆ ನಿಖಲ್ನ ಸುತ್ತಮುತ್ತ ಓಲಾಂಡ ನಿಖಲು ಮದ್ಮೇನ ಮದರಂಗಿ ಮಲ್ಪುನಾಗ ಎಂಚಿನ ಆವಡುಂದು ನಮ್ಮ ತಂಡ ಸಿದ್ಧ ಉಂಡು ಇದು ಸಮ್ಮತಿಯಿಂದ ಹೆಣ್ಣು ಈ ಚಪ್ಪಾಳೆ ರಡ್ಡು ಕೈ ಇಟ್ಟ ಅಂಚಾದ ಆ ಜೋಕ್ಲೆಗಳ ಅವಕಾಶ ಹಾಕೊಂಡು ನಿಖಲ್ನ ಇಲ್ಲದ ಸಮಾರಂಭ ಹಾಕೊಂಡು ಆಂಡ ಏತೋ ಕಡೆಟ್ ಆಪುನಲಕ ಅಕಲ್ನ ಕುಣಿತಾಯಿ ಬೊಕ್ಕ ಬರಿಟೋ ನೆರೆಕರೆತದ ಬಿತ್ತಿರುಡು ಪಿರ ಮಲ್ಪೆರ ಬರಲಿ ಅವು ಇತ್ತೆ ಅಂತ ತೂಪುನ ಏತೋ ಕಡೆಟ್ ದಯಮಲ್ತದ ಅವೊಂಜಿ ಮಲ್ಪಡೆ ಇನ್ನೊಂಜಿ ಮಾದರಿ ಕಾರ್ಯಕ್ರಮ ಆವಡು ಪಂಡ ಶ್ರೇಷ್ಠ ಅಂದತ್ತು ಒಂಜಿ ಹಿಂದೆಟ್ಟು ಜ್ಯೇಷ್ಠ ಅಂಡ ಯಾವ ಆತೆ ಆ ಮುಖೇನ ಅವು ಸಾರ್ಥಕ ಆವಡು ಪನೊಂದು ಇಂದ ಸಾರ್ಥಕತೆದ ಮಲ್ಲ ಸಿಂಹ ಪಾಲು ಅರೆಗೆ ಸಂದುಂಡು ಸೇರಿನ ಕೃಷ್ಣನಗರ ಅಂಬಾವನ ತೊಕ್ಕೋಟು ದೂರ ದೂರ ಹಿಡ್ದು ಬೈದೇರು ಅಂಚಿ ಹಿಡ್ದು ಬೈದೇರು ದೂರ ಹಿಡ್ದು ಬತ್ತೇರು ಕೇರಳದ ಗಡಿದಾಟದ ಬತ್ತಿನ ಕುಲುಲೇರು ಆಮೇಲೆ ಪ್ರತಿ ಒರಿಯರ್ನ ಉಡಲು ನಿಲಿಕಿದ ಜೋರಾನೊಂಜಿ ಚಪ್ಪಾಳೆ ಅವ್ರನ್ನ ಪಾದಗೂ ಸಂತೋಷ ಈ ಚಪ್ಪಾಳೆದ ರಡ್ಡು ಕೈ ಸೇರಿನವಳು ಪ್ರತಿಯೊರಿಯನ ಕೈ ಜೋಡಾಯಿನ ಶ್ರದ್ಧೆ ಬೊಕ್ಕ ಭಕ್ತಿದ ರಡ್ಡು ಕೈಯಿಂದ ನಮ್ಮ ಎಣ್ಣುವ ವಿಠೋಬ ರುಕ್ಮಾಯಿ ದೇವರು ನಿತ್ಯ ದೀಪನು ಆ ದೇವರನ್ನ ಕೈ ಹಿಡಿದು ಜೊತ್ತೊಂದುಲ್ಲೇರು ಆ ಮಂದಿರದ ಭಜನೆ ಆದು ಕುಣಿತ ಭಜನೆ ಆದು ಇನ್ನಿತ ದಿನ ಆ ವಿಠೋಬ ರುಕ್ಮೈ ದೇವರ್ಲ ಈ ಮಣ್ಣಿನ ಕಾತೊಂದು ಬರ್ಪುನಂಚಿನ ಸಪರಿವಾರ ಸಮೇತ ಅಂಬಾವನ ಕ್ಷೇತ್ರ ನಿವಾಸಿನಿ ರಕ್ತೇಶ್ವರಿ ಅಪ್ಪೆಲ ಅಂಚನೆ ನಮಕುಲ ದೇವರಾಯ ನಂಚಿನ ಉಳ್ಳಾಳದಪ್ಪೆ ಶ್ರೀ ಚೀರುಂಬ ಭಗವತಿ ನಾಲ್ವೇರ್ಲ ಸಪರಿವಾರಲ ಅಂಚನೆ ಈ ಮಣ್ಣದ ಸೋಮನಾಥ ದೇವರ್ಲ ತರಬಾಡುದ ಸರ್ವದೈವ ದೇವರ್ಲ ನಂಬಿ ಇಷ್ಟ ದೇವರ್ಲ ನಿಖಿಲ್ನ ಇಷ್ಟ ದೇವರ್ಲ ಅರೆಗ್ ನನಲಾತ್ ಕೀರ್ತಿ ಸಂಪದನ ಪ್ರಾಪ್ತ ಮಲ್ಪಡು ಏತೋ ವಿದೇಶಡ್ ಕಾರ್ಯಕ್ರಮ ಆತಂಡು ಆರ್ನ ವಿದೇಶಗ ಮಾತ ಪರಿಚಯ ಉಂಡು ಆಂಡ ವಿಠಲ್ ನಾಯಕ್ ಪಂಡ ಗೂಗಲ್ಡ್ ಸರ್ಚ್ ಮಲ್ಪುನ ತೂಪುಲ ಕಾವಡು ಯಾನೊಂಜಿ ಪ್ರಾರ್ಥನೆ ಮಲ್ಪುವೆ ವಿಠಲ್ ನಾಯಕ್ ನನಗೆ ಗೂಗಲ್ಡ್ ಆರ್ನ ವಿಚಾರ ಬೋರ್ಡ್ ಆತ್ ಮಲ್ಲ ಕೀರ್ತಿ ಅರೆಗೆ ಸಂದಾಯ ಅಂಡ ಬಹುಶಃ ಈ ಕಾರ್ಯಕ್ರಮದ ಎಲ್ಲಿಯ ಪಾಲಲೈಟ್ ಉಂಡು ಎನ್ನೊಂದು ಈತನಟ್ಟ ಕಾರ್ಯಕ್ರಮ ಕೂರ್ನ ಅರೆಗೆ ಇಂಕಲೆ ಇಲ್ಲದವ ತಿಳಿದು ಒಂಜಿ ಮೋಕೆದ ಗೌರವ ಅರ್ಪಣೆ ತಾಟಿ ಬೊಟ್ಟುದ ಅಭಿನಂದನೆ ಮಲ್ಪನೆ ಅರುಣ್ಸ್ ವೀಕೆಂಡ್ ಕಾರ್ಯಕ್ರಮ ಹಬ್ಬಕ್ಕ ಟಿವಿಡು ಬರೋದು ನಿಕ್ಲೆ ಗೊತ್ತುಂಡು ಟೀಚರ್ಸ್ ಡೇದ ಇಂದಕ್ಕೂ ಅಣ್ಣೇರು ಗೆಸ್ಟಾದ ಬತ್ತಿತ್ತೇರು ಜಿಂಜ ವ್ಯೂ ಆಯ್ನಂಚಿನ ಸಂದರ್ಶನ ಆರ್ನ ಅರು ಬಾರಿ ಮೋಕೆಡು ಸಾಮಾನ್ಯವಾದ ಅರೆಗೆ ಆರ್ನ ಭಾಷಣನು ದಾಂಡ ಹಿಡಿದು ಬೊಕ್ಕ ಐತ ಜನ ತೂರ ಇನ್ನು ತೂಪುನ ಆಸಕ್ತಿಲಿ ಯಾರು ಮಲ್ತು ಸೀದೆ ಬರ್ಪೇರು ಅಂಡ ಅವನ್ ಎಡ್ಡೆ ಪ್ರಭಾವ ಬೂರುಂಡು ಇನಿ ಮಾತೆರೆಗಳು ಒಂದು ಎಡ್ಡೆ ಸಂದೇಶ ದಾಟಿ ಸಾಯರೆ ತುಳುನಾಡು ನಗೆ ಹಬ್ಬಲ ಕಂತಿನ ಕಾರ್ಯಕ್ರಮ ಇತ್ತಂಡ ಅವು ವಿಠಲ್ ನಾಯಕರ್ನ ಇನಿ ಸಾರ್ಥಕ ಆತಂಡು ಈತ್ ಸಂಖ್ಯೆಡ್ ನಮ್ಮ ಮಾತ ಸೇರೋಂದ ಅಣ್ಣರ್ನಕಲ್ಲ ಯಾಕಂತಿನ ಹಿರಿಯಕಲ್ ದಿಂಜ ಮಾರ್ಗದರ್ಶಕರು ರಂಜನ್ ಬೋಳೂರು ಈತ್ನೆಟ ಇತ್ತೇರು ವಿಜಯ ಮನೋಜ್ ಇತ್ತೇರು ಅಕಲ್ ಮಾತೇರ್ಲ ಈತ್ನೆಟ ಕಾರ್ಯಕ್ರಮ ತೂತೇರು ನಿಖಲ್ ದೂರ ದೂರದಕ್ಕಲು ಬತ್ತದ ಕಾರ್ಯಕ್ರಮ ತೂತೇರಂದು ಪಂಡ ಅವು ಮಲ್ಲ ಸಾರ್ಥಕತೆ ಬಹುಶಃ ಇಂಚಿನ ಕಾರ್ಯಕ್ರಮ ನನೇರೋ ಏರ ಮಲ್ಪುನಕ್ಕೆ ಒಂಜಿ ಆದರ್ಶ ಇದು ಸಕ್ಸಸ್ ಹಾಕೊಂಡು ಯಶಸ್ವಿ ಹಾಕೊಂಡು ಪನ್ಪುನಕ್ಕೆ ಒಂಜಿ ಉದಾಹರಣೆ ಹಾಕೊಂಡು ಆ ಮುಖೇನ ಇಡೀ ಸಂಸ್ಕೃತಿದ ಕಾರ್ಯಕ್ರಮಗೆ ಸಮಾಪನ ತಿಂದು ಪ್ರಾರಂಭ ನನ್ನ ದುಂಬುಗು ಇಂಚಿನ ಸಾಂಸ್ಕೃತಿಕ ಬಾಯಿನಂಚಿನ ಕಾರ್ಯಕ್ರಮ ನಿರಂತರ ನಡಪುಂಡು ಕೋರಿಕೆ ಅಕೇರಿಗಾದು ಈ ತರಗತಿ ಡಿಸೆಂಬರ್ ಪುನರಾರಂಭ ಆಪುಂಡು ಕೊಲ್ಯದ ತರಗತಿಲ ದಯಮಲ್ತದು ಆಸಕ್ತರು ಅಕಡೆ ಇನ್ನು ಜೋಕುಲು ನಲ್ತಿನೇ ನಿಖಲ್ ತೂಯಾರು ಇಂಚನೆ ನಿಖಲ್ನಿಲ್ಲದ ಜೋಕುಲು ಉಚಿತವಾದ ಕಲ್ಪೋಡು ಇತ್ತನ ಆ ತರಗತಿಗೆ ಸೇರ್ಪಾಲೆ 1 ಗಂಟೆದ ವಾರದ ಟ್ರೈನಿಂಗ್ ಜೋಕುಲೇನು ಒಂತಾಂಡ ಸಾತ್ವಿಕತೆ ಕನಪುನ ಪ್ರಯತ್ನ ಮಲ್ಪುವ ಈ ಇಲ್ಲದ ಸಂಪೂರ್ಣ ಸಹಕಾರ ಉಪ್ಪುಂಡು ಈ ಇಲ್ಲದ ಬಾಕಿಲಿ ಏಪಲ ನಿಖಲಿಗಾದು ದೆತ್ತದೆ ಉಪ್ಪುಂಡು ನಿಖಲು ಮುಕ್ತವಾದ ನಿಖಲ ಸಹಕಾರ ಆಶಯ ಆತಿಥ್ಯ ಕೊರಡು ಪನ್ಪುನಂಚಿನ ಒಂಜಿ ಪ್ರಾರ್ಥನದೊಟ್ಟಿಗೆ ಇಡೀ ಕಾರ್ಯಕ್ರಮಕ್ಕೆ ಸಮಾಪನ ಮಲ್ಪುವ ಈತನೆಟ್ಟದ ಪಾತೆರನು ಇಡೀ ಕಾರ್ಯಕ್ರಮದ ಕೀರ್ತಿನ ಮಲ್ತಿನಂಚಿನ ಸರ್ವ ಚಟುವಟಿಕೆನು
ಮಲ್ತಿನಂಚಿನ ಆರಾಧನೆ ಇಷ್ಟದೇವರನ್ನ ಚರಣಾರವಿಂದಗೆ ಸಮರ್ಪಣೆ ಮಲ್ತೊಂದು